हरे कृष्णा कृष्ण कृष्ण हरे हरे, हरे राम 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 हरे हरे, हरे कृष्णा कृष्ण कृष्ण हरे हरे, हरे राम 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 हरे हरे, हरे कृष्णा कृष्ण कृष्ण हरे हरे, हरे राम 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 हरे हरे, हरे कृष्णा कृष्ण कृष्ण हरे हरे, हरे राम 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 हरे हरे, हरे कृष्णा कृष्ण कृष्ण हरे हरे, हरे राम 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 हरे हरे, हरे कृष्णा कृष्ण कृष्ण हरे हरे, हरे राम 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 हरे हरे, हरे कृष्णा कृष्ण कृष्ण हरे हरे, हरे राम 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 हरे हरे, जय राधा गोविंद राधे, जय प्रभुपदा प्रभुपाद जय प्रभुपदा, निताय गौर हरि बोल हरि बोल, निताय गौर हरि बोल, निताय गौर हरि बोल हरि बोल, निताय गौर हरि बोल। हरे कृष्णा मातरेगला, हरे कृष्णा, हरे कृष्ण माताजी, हरे कृष्ण माताजी, हरे कृष्णा हरे कृष्ण माताजी, हरे कृष्ण, हरे कृष्ण माताजी, हरे कृष्ण। हरे तो कृष्ण ನಮ್ಮ माताजी। ಸೆಕೆಂಡ್ ಚಾಪ್ಟರ್ ಭಗವದ್ಗೀತಾ ತಗೊಂಡಲ್ಲ ಉದಾರ ಹೆಚ್ಚಿನ ಸೆಕೆಂಡ್ ಚಾಪ್ಟರ್ ದ ಗೀತ ಸಾರ ಸಂಗ್ರಹ. సో సాంఖ్య యోగ పనిపేరు గీతా సారాంశంల పనిపేరు ಬೇತೆ ಬೇತೆ ಪುದಾರೆಡ್ ಒಂದು ನಮ್ಮ ಭಗವದ್ಗೀತೆ ಸೆಕೆಂಡ್ ಚಾಪ್ಟರ್ ಅನ್ನು ಪನ್. ಸೊ ಕೋಡೆದ ಚಾಪ್ಟರ್ ನಮ್ಮ ತೂದಿತ್ತ ಕೋಡೆ ಫಸ್ಟ್ ಚಾಪ್ಟರ್ ಭಗವದ್ಗೀತಾದ ಫಸ್ಟ್ ಚಾಪ್ಟರ್ ತೂದಿತ್ತ. ಸೊ ಅಂಚಾದ ಐಟ್ ನಮ್ಮ ಬೇತೆ ಒಂಚಿ ಬೇತೆ ಬೇತೆ ನಮ್ಮ ಭಗವಂತನ ಪ್ರಣ ಅರ್ಜುನ ಭಗವಂತ ಬೇತೆ ಬೇತೆ ಒಂಚಿ ರೀಸನ್ಸ್ ಸ್ವಲ್ಪ ರೈಟ್ ಅವನ್ ನಮ್ಮ ಕೋಡೆದ ಚಾಪ್ಟರ್ ತೂದಿತ್ತ. ಸೊ ನಮ್ಮ ಇನ್ನಿ ಅವ್ ರೀಸನ್ಸ್ ಕೃಷ್ಣ ಇಚ್ಚಿನ ಆನ್ಸರ್ ಕೊರ್ಪೇರು ಅವನ್ ಒಂದು ಚಾಪ್ಟರ್ ಎನ್ನ ವಾಯ್ಸ್ ವಿನ್ ಎಕೋ ಅಂಡ್ ಇಂಕ್ ಪನ್ಲೆ ಅವ ಕಂಟೆಂಟ್ ಆಫ್ ಗೀತಾ ಸಾರಾಂಶ. ಸೊ ಕೃಷ್ಣ ಸೊಲ್ಯೂಷನ್ ಕೊರ್ಪೇರು ಅರ್ಜುನಗೆ ಗೀತಾ ಸಾರಾಂಶದ ಬಗ್ಗೆ. ಸೊ ಇತ್ತ ನಮ್ಮ ತುಯಿ ಎಂಚ ಒಂದು ಗೀತಾ ಸಾರಾಂಶದಾದ ಒಂದು ಲಾಸ್ಟ್ ಕ್ಲಾಸ್ ನಮ್ಮ ಕೃಷ್ಣ ಒಂಚಿ ಪಾತೆರ್ನೆಲ್ಲ ಪಾತೆರ್ತಿಚ್ಚು ಅದೇ ಫುಲ್ ಚಾಪ್ಟರ್ಡ್ ನಮ್ಮ ಧೃತರಾಷ್ಟ್ರನ ಬಗ್ಗೆ, ದುರ್ಯೋಧನನ ಬಗ್ಗೆ, ಅರ್ಜುನನ ಬಗ್ಗೆ ನಮ್ಮ ತೆರೆಯಲಿತ್ತ. ಸೊ ಧೃತರಾಷ್ಟ್ರನ ಕ್ವಾಲಿಟೀಸ್ ಎಂಚ ಇರ್ತದೆ ಎರಡೆಲ್ಲ ಪನ್ನೊಂದು ಕೋಡೆದ ಒಂಚೆ ಫಸ್ಟ್ ಚಾಪ್ಟರ್ ಧೃತರಾಷ್ಟ್ರ ಏನೋ ಮನ್ಸೊಂದಿದ್ದಾರೆ. ಧೃತರಾಷ್ಟ್ರನ ಫೀಲಿಂಗ್ಸ್ ಎಂಚ ಇರ್ತೀನಿ ಯುದ್ಧ ಭೂಮಿ ತೋದು ಎಸ್ ಬಂದ ಧೃತರಾಷ್ಟ್ರಗ್ ಕೋಡಿಗೆ ತನ್ನ ಎನ್ನ ಗೋಕುಲು ಅಧರ್ಮಿಲು ಇಂದು ಕುರುಕ್ಷೇತ್ರ ಧರ್ಮಗೂ ಒಪ್ಪುಂಡು ಮಾತು ಒಪ್ಪುಂಡು
ಅಕಲ್ Yes. ನೆಟ್ಟು ಅಕಲ್ನ ನಾಪ್ಲ ವಿನ್ನಾಪೇರ ಜಂತ ಆರೆಗ್ ಕೊಡ್ಬೇಕು ಧೃತರಾಷ್ಟ್ರ. Okay. So yes. So ಐತ ಬಗ್ಗೆ ನವತ್ತು ಧೃತರಾಷ್ಟ್ರ ಎಂಚ ಪಂಡ ಫಿಯರ್ಫುಲ್ ಕೋಡಿಗೆಡಿತರು, ಡೌಟ್ಫುಲ್, ಪ್ರಶ್ನಾತ್ಮಕ ಪಂಡ ವಿನ್ನಾಪೆರ ಲೂಸ್ ಆಪೆರ ಅಂತ ಗೊತ್ತಿತ್ತಿಚಿ ಸೌಮಾತ ನಮ್ಮ ಕೋಡೆ ಚಾಪ್ಟರ್ ఒక ದುರ್ಯೋಧನ ಎಂಚ ಇತ್ತೆ ದುರ್ಯೋಧನನ ಮಂಚಿ ಆಲೋಚನೆ ಎಂಚ ಇತ್ತು ದಾದೇನು ಅಂತ ಮಾಡ್ತಾರೆ ದುರ್ಯೋಧನ ಯುದ್ಧ ಭೂಮಿ ತೂದು ಬೇತಾರನೆಲ್ಲ ಪಂಡ ಎಸ್ ದುರ್ಯೋಧನನ ಎಂಚೆತ್ತುಂಡ ಯುದ್ಧ ಭೂಮಿ ತೂದ್ ದುರ್ಯೋಧನ ರಿಯಾಕ್ಷನ್ ಎಂಚೆತ್ತು ಧೃತರಾಷ್ಟ್ರ ನಮ್ಮ ತೂದ ಕೋಡಿಗೆ ಅವ್ ಮತ್ತು ದುರ್ಯೋಧನ ಏರ್ಡ ಬತ್ ಪಾತಿರ್ವೆ. Who was that? Hero? Enna voice clear unda? Enna voice clear unda? ಸಣ್ಣಗಲ್ಲ ಲೆಕ್ಕ ಪಾತಿರು. ಮಾತಾಜಿ ಲೈಕ್ ಕ್ಲಿಯರ್ ಉಂಡು ಮಾತಾಜಿ. ಕ್ಲಿಯರ್ ಉಂಟು ಕ್ಲಿಯರ್. Yes. So ಎರಡ ಪಾತ್ರ ನಿಂತಾರೆ ದ್ರೋಣಾಚಾರ್ಯರ ರೈಟ್. ಸೊ ದ್ರೋಣಾಚಾರ್ಯರ ಪಾತ್ರ ನಿಂತಾರೆ ಬೊಕ್ಕ ಅರ್ಜುನನ ರಿಯಾಕ್ಷನ್ ಎಂಚೆತ್ತಂಡ ಅರ್ಜುನ ಐನ್ ರೀಸನ್ಸ್ ಕೊರ್ಪೆರ್ ಯುದ್ಧ ಮಲ್ಪುಜೆ ಅಂತ ಓ ಮಾತ ಐನ್ ರೀಸನ್ಸ್ ಕರುಣೆ ಪಾಪ ಎಸ್ ಪಂಡ್ಲೆ ಯುದ್ಧ ಮಲ್ಪರ ಮನಸ್ಸಿತ್ತು ಪಾಪ ಕುಟುಂಬ ಸಂಪ್ರದಾಯ ನಾಶ ಆಪುಂಡು ಇಂಗ್ಲಿಷ್ ಪಾಪ ಪುಂಡು ಪಾಪ ಬಪ್ಪುಂಡು ಬೊಕ್ಕ ಕುಲಧರ್ಮ ನಾಶ ಆಪುಂಡು ಬೊಕ್ಕ ನಿರ್ಭಯ ಇಂಡಿಸಿಷನ್. ಎಸ್. ಸೊ ಕರುಣೆ ಪಾಪ ಎಂಜಾಯ್ಮೆಂಟ್ ಇಚ್ಚಿ ಸುಖದಾಲ ಇಚ್ಚಿ ಬೊಕ್ಕ ನಮ್ಮ ತೂದಿತ್ತ ಇವನ್ ಕುಲಧರ್ಮ ನಾಶ ಆಪುಂಡು ಅಂತಂದ್ರೆ ಬೊಕ್ಕ ಲಾಸ್ಟ್ಗ ನಿರ್ಣಯ ರೈಟ್. ಸೊ ಮಾತ ನಮ್ಮ ಕೋಡದ ಚಾಪ್ಟರ್ ತೂದಿತ್ತ ಅದಕ್ಕೋಸ್ಕರ ಕೃಷ್ಣ ಮುಲ್ಪ ಕೆಲವು ಮತ್ತ ಆನ್ಸರ್ಸ್ ಕೊಡ್ತಾರೆ ಹೂ ಅಂದ್ ನಮ್ಮ ತುಕೇಸ್ ಆಲ್ರೆಡಿ ನಿಕ್ಕಲ್ ಪಂಡ್ತಾರೆ ಕಂಪ್ಯಾಷನ್ ನವೆಂಜಾಮಿನ್ ಸಿನ್ ಕಾನ್ಸಂಟ್ರೇಷನ್ ಆರ್ಗನೈಸೇಷನ್. ಸೊ ಒಂದು ಚಾಪ್ಟರ್ ಬೊಕ್ಕ ಕೋಡದ ಚಾಪ್ಟರ್ ಎಂಚ ಕನೆಕ್ಟ್ ಆಪುಂಡು ಬಿಕಾಸ್ ಭಗವದ್ಗೀತೆ ಏತ್ ಆಕ್ಚುಯಲ್ ಟೈಮ್ ದ್ವಾಪರ ಯುಗಟ್ ಏತ್ ಟೈಮ್ ಮುಟ್ಟ ಆದಿತ್ತು ನಮಕ್ ಭಗವದ್ಗೀತೆ ಅರ್ಥ ಮಲ್ಪೆ 2 ವರ್ಷ ಆವು ಅಂಡ್ ಒರಿಜಿನಲ್ ಟೈಮ್ ಏತ್ ಟೈಮ್ ಇತ್ತು ಭಗವದ್ಗೀತಾ ಕಂಪ್ಲೀಟ್ 45 minutes. 45 ನಿಮಿಷ 45 minutes just 45 minutes 45 minutes just ನಮ್ಮ ಸೀರಿಯಲ್ ಮತ್ತು ತೂಪತ್ತೆ ಆಕಾಶ ಉಂತುನ ಪಕ್ಷಿ ಮತ್ತ ಉಂತುನ ಅಂಚದಾಲ ಆಗ್ತಿಚಿ ಜಸ್ಟ್ 45 minutes ಡೀಲ್ ಅಂಡ್ ಯುದ್ಧ ಜಸ್ಟ್ 45 minutes ಕೇರ್ ಮಾತಲ್ಲ ಅರ್ಜುನ ಬೊಕ್ಕ ಕೃಷ್ಣನ ಸಂಭಾಷಣೆ ಆಗುದಿತ್ತ ಆ ಟೈಮ್. ಓಕೆ. ಸೊ ಒಂದು ಸಂಭಾಷಣೆ ಆದ ಉಂಡು ನಮ್ಮ ಒಂಜಿ ಚಾಪ್ಟರ್ ನೆನೊಂಜಿ ಚಾಪ್ಟರ್ ಕನೆಕ್ಷನ್ ಉಂಡು ರೈಟ್. ಸೊ ವ್ಯಾಸದೇವರು ನಮ್ಮ ಅನುಕೂಲಕ್ಕೋಸ್ಕರ ಅವನ್ ಪದೆಡ್ಮ ಚಾಪ್ಟರ್ ಅಂದ್ ಬೇತ ಮಾಡ್ತಾರ ಅಂಡ್ ಅವು ಆಕ್ಚುಲಿ ಕಂಟಿನ್ಯೂಸ್ ಸಂಭಾಷಣೆ ಭಗವದ್ಗೀತೆ. ಅರ್ಜುನ ಪ್ರಶ್ನೆಗೇನ ಕೃಷ್ಣ ಉತ್ತರ ಕೊಡ್ತಾನ, ಅರ್ಜುನ ಪ್ರಶ್ನೆಗೇನ ಕೃಷ್ಣ ಉತ್ತರ ಕೊಡ್ತಾನ. ಹೌದಾದ ಕಂಟಿನ್ಯೂಸ್ ಪ್ರಾಸೆಸ್ ಅಂಡ್ ವ್ಯಾಸದೇವರ್ ನಮಕ್ಕೋಸ್ಕರ ಅಂದ್ 18 ಚಾಪ್ಟರ್ಸ್ ಮತ್ತೆ 700 ಶ್ಲೋಕ ಬೇತೆ ಮಾಡ್ಕೊಂಡು ನಮಕ್ ಕೊರೆಯಿರಿ. ಓಕೆ. ಸೊ ಅಂಚಾದ ಕಂಟಿನ್ಯೂಸ್ ಆತಿನ ಒಂದು ತುಲೆ ಐಕೋಸ್ಕರ ಒಂಜಿ ಚಾಪ್ಟರ್ ಇನ್ನೊಂದು ಚಾಪ್ಟರ್ ಕನೆಕ್ಷನ್ ಉಂಟು. ಓಕೆ. ಸೊ ಸೆಕೆಂಡ್ ಚಾಪ್ಟರ್ ಆಕ್ಚುಲಿ ಕನೆಕ್ಟ್ಸ್ ಟು ದ ಫಸ್ಟ್ ಚಾಪ್ಟರ್. ಫಸ್ಟ್ ಚಾಪ್ಟರ್ ಸಂಜಯ್ ಎಂಚಿನ ಪಂಡೇರ ಯುದ್ಧ ಮಲ್ಪುಜೆಗೆ ಅರ್ಜುನ ಐನ್ ರೀಸನ್ಸ್ ಕೊರ್ತ ఆయన ಗಾಂಡೀವ ಕೈಡ್ದು ತಿರ್ತು ಬೂರುಂಡು ఆయన ರಥ ತಮಿತ್ ಓದು ಕುಲಿ. ಓಕೆ. ಸೊ ಅವೆನ್ಕೆ ಇಂದ ಧೃತರಾಷ್ಟ್ರ ಖುಷಿ ಅಂಡಿಗೆ ದಾಯಿ ಖುಷಿ ಅಂಡ್ ಧೃತರಾಷ್ಟ್ರ ಪನ್ಲೆ ಅರ್ಜುನನ ಫೈಟ್ ಮಾಡ್ತೀನಿ ಅರೆ ರಾಜ್ಯ ಗೋಕುಲಿಗೆ ಸಿಗ್ತೇನೆ ಅಂತ. ಅರ್ಜುನ ಯುದ್ಧ ಮಲ್ಪುಜೆ ಬಂದ್
ಎನ್ನದು ತುಲೇತ ಪಾಂಡವನಕುಲು ಅರ್ಜುನ ಯುದ್ಧ ಮಲ್ಪುಜಿ ಅಂಡ ಆಬ್ವಿಯಸ್ಲಿ ಪಾಂಡವನಕುಲು ಯುದ್ಧ ಮಲ್ಪುಜಿ ಕರೆಕ್ಟಾ ಇತ ಒಂಜಿ ಮೆಗ್ಗೆ ಯುದ್ಧ ಮಲ್ಪುಜಿ ಅಂಡ ಬೇತಕ್ಕೆ ಯುದ್ಧ ಮಲ್ಪರ ಇಜ್ಜಿ ಸೊ ಧೃತರಾಷ್ಟ್ರ ಅವನ್ ಎನ್ನದು ಆ ಎಂಚ ಮಲ್ಪ ಓಕೆ ಅರ್ಜುನ ಇತ್ತೆ ಗಾಂಡಿವನ್ ಮಾತ ಬುಡಿಯೇ ಆ ಯುದ್ಧ ಮಲ್ಪುಜಿ ಅಂತ ಪಂಡೆಗೆ ಧೃತರಾಷ್ಟ್ರಾಗ ಖುಷಿಯಾನ್ ಹೇಗೆ ಯುಧಿಷ್ಠಿರ ಯುದ್ಧ ಮಲ್ಪನ ಇಜ್ಜಿ ಸೊ ಯುಧಿಷ್ಠಿರ ಯುದ್ಧ ಮಲ್ಪುಜಿಂಡ ಅರ್ಜುನ ಯುದ್ಧ ಮಲ್ಪುಜಿ ಬೊಕ್ಕ ಯುಧಿಷ್ಠಿರಲ್ಲಿ ಯುದ್ಧ ಮಲ್ಪುಜಿ ಯುಧಿಷ್ಠಿರ ಯುದ್ಧ ಮಲ್ಪುಜಿಂಡ ಬಾಕಿದ ಮೆಗ್ಗೆನಕಲ್ಲ ಯುದ್ಧ ಮಲ್ಪುಜರ್ ಬೊಕ್ಕ ರಾಜ್ಯ ದುರ್ಯೋಧನಗ ಸೊ ಹಿ ವಾಸ್ ಸೋ ಹ್ಯಾಪಿ ಐ ಖುಷಿಯಾನ್ ಐತ ಬೊಕ್ಕ ಇತ್ತ ಸಂಜೆ ದಾದ ಪನೊಂದುಲ್ಲೆ ಸಂಜೆ ಒಂಜಿ ಪಾತೆರ್ನ ತೂದಿತ್ತೆ ಸಂಜೆ ಪನ್ಪೇರ್ ಸೆಂಟೆನ್ಸಸ್ ಮತ್ತು ಸಂಜೆ ಸೆಕೆಂಡ್ ಚಾಪ್ಟರ್ ಆದ್ ಪಾತೆರ್ನ ಸ್ಟಾರ್ಟ್ ಮಲ್ಪುನಾಗ ಧೃತರಾಷ್ಟ್ರ ಇಂಚಿನ ಹೋಪ್ ಇತ್ತು ತುಲೆ ಆಶಾ ಅವ್ ಮಾತ ನಿರಾಶ ದಾಯಿಗ್ ವಿನ್ನ ಪೇರು ಭಗವಂತ ಅರ್ಜುನ ಸಮಜಾವಣೆರುತ್ತೆ ಯುದ್ಧ ಮಲ್ಪರೆ ಒಂದು ಕೇಳಿರುತ್ತ ಧೃತರಾಷ್ಟ್ರ ಅರ್ಜುನನ ಸೈಡ್ ಏರುಲ್ಲ ಇರುತ್ತೆ ಏರ್ ಮೋಟಿವೇಶನ್ ಕೊರೊಂದಿಲ್ಲ ಅರ್ಜುನ ಭಗವಂತ ಶ್ರೀಕೃಷ್ಣ ಸೇರ ಕೃಷ್ಣ ಭಗವಂತ ಕೃಷ್ಣ ಪರಮಾತ್ಮ ಕೃಷ್ಣ ಕೃಷ್ಣ ತುಲೆ ನಮಕ್ ನಮ ಮುಂದಾನಗ ನಮ ಲೈ ನಾದಾಂಡ ಲಂಚ್ ಪ್ರಾಬ್ಲಮ್ ಆನಗ ನಮಕ್ ಲಾಪ್ ಮೋಟಿವೇಶನ್ ಪಂಡಲ ಬೋಡಿಯಾ ಅಂದ ಸೊ ಅರ್ಜುನಾಗ್ ಲಾಂಚನ್ ಸೊ ಅರ್ಜುನಾಗೆ ಏನ್ ಮೋಟಿವೇಶನ್ ಕೊರೊಂದಿಲ್ಲ ಕೃಷ್ಣ ಪರಮಾತ್ಮ ಭಗವಂತ ಕೃಷ್ಣ ಆರ್ನ ಮೋಟಿವೇಶನ್ ಕೊರೊಂದಿಲ್ಲ ಅರ್ಜುನ ಅಂತ ಸೊ ಸಂಜೆ ಮುಂದೇನ್ ಪನ್ಪೇರ್ ಧೃತರಾಷ್ಟ್ರ ಆತು ಖುಷಿಯಾವಡಂದಿಚ್ಚಿ ನಾಯಪಂಡ ಕೃಷ್ಣ ಅಲ್ಪ ಬರ್ತೇರು ಕೃಷ್ಣ ಅರ್ಜುನನ ಪುಗಾರೊಂದಿಲ್ಲ ಕೃಷ್ಣ ಅರ್ಜುನನ ಪ್ರೋತ್ಸಾಹನೆ ಕೊರೊಂದಿಲ್ಲೇರು ಅರ್ಜುನನ ದಾದ ಒಂಜಿ ರೀಸನ್ಸ್ ಕಾರಣ ಬೊಕ್ಕ ಡೌಟ್ಸ್ ದಾದುಂಡು ಅವನ್ ಮಾತ ಕೃಷ್ಣ ಸ್ವತಃ ಸಾಲ್ವ್ ಮಲ್ಕೊಂದಿಲ್ಲೇರು ನನ್ ಸಂಜೆ ಪನ್ಪೇರ್ ಅವನ್ ಕೇಂದ್ರ ಧೃತರಾಷ್ಟ್ರನ ಆಸೆ ಇತ್ತಿನ ನಿರಾಸೆ ಆಪುಂಡ ಇತ್ತ ಇಡೇ ಮೊಟ್ಟ ಪಾಂಡವನಕ್ಲಿತ್ತೇರ್ ದಯಪಂಡ ನಮಕ್ ಮಾತಾಡಲು ಧೃತರಾಷ್ಟ್ರ ಪಾಂಡವನಕ್ಲಿ ತುಂಬ ಅಸೂಯ ಸೊ ಇತ್ತ ಆತ ಮಾತ ಆನಾಗ ಇತ್ತ ಕೃಷ್ಣ ಸ್ವತಃ ಮೂವಿಡ್ ಬನ್ನಾಗ ಏನ್ಸಾವು ಕೃಷ್ಣ ಸ್ವತಃ ಸೀನಿಗೆ ಬನ್ನಾಗ ಸೊ ಕೃಷ್ಣ ಸ್ವತಃ ಸೀನಿಗೆ ಬಂದಾಗ ಧೃತರಾಷ್ಟ್ರ ಗೀತ ಕೋಡಿಗೆ ಆರ ಸ್ಟಾರ್ಟ್ ಆಗ ಸೊ ಇತ್ತೆ ನಮ್ಮ ತೂಕ ಅರ್ಜುನ ಇತ ತುಲ ಅರ್ಜುನಾಗ ಕೃಷ್ಣ ಬಂದ ತುಲ ಅರ್ಜುನ ಈ ನಿನ್ನ ಒಂಜಿ ಗುರು ಬೋಕನ್ ನಿನ್ನ ಒಂಜಿ ಅಜ್ಜ ಅದು ಒಳ್ಳೆರು ಅಕ್ಲೆಲ್ಲ ತ್ಯಾಗ ಮಾಡ್ಕೊಡಿ ಯುದ್ಧ ಮಾಡ್ಕೊಡಿ ಡೆಫಿನೆಟ್ಲಿ ತುಲೆ ಯುದ್ಧ ಪಂಡ ಧರ್ಮ ಯುದ್ಧ ರಣಭೂಮಿ ಯುದ್ಧ ಪಂಡ ದಟ್ಸ್ ನಾಟ್ ಅ ನಾರ್ಮಲ್ ಯುದ್ಧ ಅಲ್ಪ ಫೈಟಿಂಗ್ ಮಲ್ಪುನ ಪಂಡ ಎಂಚಿನ ಅರ್ಥ ಕೆಲ್ಪುನ ಸೊ ಅರ್ಜುನ ಯುದ್ಧ ಮಲ್ಪುನಾಗ ಅರ್ನ ಒಂಜಿ ಗುರು ಆತಿನ ದ್ರೋಣಾಚಾರ್ಯ ಉಪ್ಪಡ ಭೀಷ್ಮಾಚಾರ್ಯ ಉಪ್ಪಡ ಅಕ್ಲೆರ್ದು ಫೈಟಿಂಗ್ ಮಲ್ಪುನಾಗ ವಿನ್ ಆಪುನ ಎಂಚ ಅಕ್ಲೆನ್ ಕೆರ್ದ್ ಸೊ ಅರ್ಜುನ ಆರ್ ರೆಡಿ ಆವೋಡು ಅವ್ರನ ಅಜ್ಜರ್ನ ಬೊಕ್ಕ ಅವ್ರನ ಗುರುನ್ ತ್ಯಾಗ ಮನ್ಪರೆ ಸೊ ಅವ್ ಭಗವಂತಗೋಸ್ಕರ ಭಗವಂತ ಒಂದು ಯುದ್ಧ ಬೂಡಿತ್ತು ಅರ್ಜುನನ ಪರ್ಸನಲ್ ಅತ್ತಪ್ಪ ಯುಧಿಷ್ಠಿರ್ ಮಹಾರಾಜ್ಗೆ ಏನ ಗ್ರಜ್ಜಿತ್ತು ಜಿ ಕೌರವನ ಕವಿತ್ತು ಒಂದು ಕೃಷ್ಣನ ಅರೇಂಜ್ಮೆಂಟ್ ಸೊ ಕೃಷ್ಣದ ಒಂದು ಬೋರ್ಡ್ ಸೊ ಆರ್ದಾದ ಮನ್ಪಿರುತ್ತ ಸೊ ಕೃಷ್ಣಗೋಸ್ಕರ ಅವ್ರನ ಅಜ್ಜರ್ನ ಬೊಕ್ಕ ಅವ್ರನ ಗುರುನ ತ್ಯಾಗ ಮಾಡ್ತಾರೆ ಸೊ ನಿಖಿಲ್ ಏರಾಣಲ ಎಕ್ಸಾಂಪಲ್ ನಿಖಿಲೆಗ್ ಬರ್ಕೊಂಡ ನಿಖಿಲ್ನ ಬ್ರೈನ್ ನಡಿ ಏರಾಣಲ ಒಂಚ ಎಕ್ಸಾಂಪಲ್ ಏರು ದೇವರಿಗೋಸ್ಕರ ತನ್ನ ಸಂಬಂಧಿಕೇರ್ ತ್ಯಾಗ ಮಾಡ್ತೀನಿ ಎಸ್ ನಾನು ಮತ್ ಬಂದೆ ಎರಡಲ್ಲ ನೆನಪಿಲ್ಲ ಹಿರಣ್ಯಕಶಿಪು ಪಪ್ಪನ್ ತ್ಯಾಗ ಮಾಡ್ತಾರೆ ಎಸ್ ಒಂಚಿ ಪ್ರಹ್ಲಾದ ಹಿರಣ್ಯಕಶಿಪು ತ್ಯಾಗ ಮಾಡ್ತಾರೆ ಬೊಕ್ಕ ನೆಕ್ಸ್ಟ್ ರಾವಣ ಬಲಿ ಮಹಾರಾಜ ರಾವಣ ವಿಭೀಷಣ ವೆರಿ ಗುಡ್ ನೆಕ್ಸ್ಟ್ ಶುಕ್ರಾಚಾರ್ಯ ಬಲಿ ಮಹಾರಾಜ್ ಬಲಿ ಮಹಾರಾಜ ಬಲಿ ಮಹಾರಾಜ ಶುಕ್ರಾಚಾರ್ಯ ವೆರಿ ಗುಡ್ ಯಜ್ಞಿಕ್ ಬ್ರಾಹ್ಮಣ ಯಾಜ್ಞಿಕ್ ಬ್ರಾಹ್ಮಣ ಯಾಜ್ಞಿಕ್ ಬ್ರಾಹ್ಮಣ ಪತ್ನಿ ಏನಾಗ್ತದ ಭರತ್ ಮಹಾರಾಜ್ ರಘುನಾಥ್ ದಾಸ್ ಗೋಸ್ವಾಮಿ ಭರತ್ ಮಹಾರಾಜ್ ಬ್ರಾಹ್ಮಣ್ ಸತೀಶ್ ಕುಮಾರ್ ತುಲೆ ಫಸ್ಟ್ ಒನ್ ಮುನ್ಪ ತೋಜುನ ನಿಕ್ಲೆ ಸ್ಕ್ರೀನ್ ತೋಜುನ ದ ಫಾದರ್ ಅಂಡ್ ಸನ್ ಅಂಡ ಪೊಪ್ಪ ಬೊಕ್ಕ ಮಗೆ ಭಗವಂತಗೋಸ್ಕರ ಪೊಪ್ಪನ ಒಂಜಿ ರಿಲೇಷನ್ ತ್ಯಾಗ ಮಾಡ್ಕೊಡ್ತಾರೆ
ಒಂಜಿ ಪ್ರಹ್ಲಾದ್ ಮಹಾರಾಜ್ ಅಸುರ ಆತಿ ನಾವು ಹಿರಣ್ಯಕಶಿಪು ತ್ಯಾಗ ಮಾಡ್ಕೊ ಆರ್ನ ಎದುರು ಭಗವಂತ ಆರ್ನ ಪೊಪ್ಪನ್ ಕೇರ್ತಾರೆ. ಬಟ್ ಹಿ ವಾಸ್ ಹ್ಯಾಪಿ. ಲೈಕ್ ಭಗವಂತನ ಇಚ್ಛೆ ಇರ್ತಾರೆ, ಅಸುರ ಇರ್ತಾರೆ, ಜಸ್ಟ್ ನಾಟ್ ಫಿಸಿಕಲಿ. ಸ್ಪಿರಿಚುವಾಲಿಟಿ ಪ್ರಹ್ಲಾದ ಭಗವಂತನ ಮಿತಿ ಧ್ಯಾನ ಪಾಡೊಂದುಲೆ ಅಯ್ಯಗ್ ಬತ್ ಡಿಸ್ಟರ್ಬ್ ಮಾಡ್ಕೊ ತುಲೆ ಒಂಜಿ ಒಂದು ನಿಕ್ಲೆಗ್ ಮಾತ ಏನು ನೀತೆ ಭಗವಂತ ದಾಯಿಗೆ ಈತ್ ಕ್ರೂರ ಉಲ್ಲೆರ್ ಆರ್ ದಾಯಿಗ್ ಮಹಾಭಾರತ ಯುದ್ಧನ್ ಮಲ್ಪಾಯ್ರೆ ದಾಯಿಗಾರ ನಿಜನ ಮಾತ ಕೆರ್ಪೆರೆ ತುಲೆ ಭಗವಂತ ಓಲ ಸೈಸರ ಹಾಕೊಂಡು ಭಗವಂತ ಆಂಡ ಅಕಲ್ ಭಗವಂತನ ಭಕ್ತನ ಅಕ್ಕಲ್ನ ಮಿತ್ತಿ ಏರಾಂಡಲ ಶೋಷಣೆ ಮಾಡ್ತಿಲ್ಲ ಅವು ಭಗವಂತ ಸೈಸರ ಹಾಕುಚಿ. ಪಾಂಡವನ ಅಕ್ಕಲ್ನ ಮಿತ್ತಿ ಏತ್ ಶೋಷಣೆ ಆಂಡ್ ಪಾಂಡವನ ಅಕ್ಕಲ್ನ ಮಿತ್ತಿ ದುರ್ಯೋಧನನ ಅಕ್ಕಲ್ ಕೌರವನ ಅಕ್ಕಲ್ ಏತ್ ಎಲ್ಲಿಯಡ್ದು ಮಲ್ಲ ಮುಟ್ಟ ಬುಡ್ತಿನ ನೀಚ್ ರಡ್ ಸರ್ತಿ ವನವಾಸ ಏರಂಡಲ ರೆಡಿ ಇಲ್ಲರ ಮುಲ್ಪ ರಡ್ ಸರ್ತಿ ಜಂಗಲ್ ಹೋದು ಅಂತಾರೆ ಅವಲ 13 ವರ್ಷ ಎಲ್ಲ ರೆಡಿ ಇಡ್ಸೆ ಅಕಲ್ ರೆಡಿ ಆಯರ್. ಬಟ್ ಅಕಲ್ನ ಒಂಚಿ ಕ್ವಾಲಿಟಿ ಏಪಲ ಶೋಕು ಪಾಂಡವನ ಅಕ್ಕಲ ಗೋಪಂಡ ಆತ್ ಕಷ್ಟ ಆಂಡಲ ಪಾಂಡವನ ಅಕ್ಲಿಗ್ ಆತ್ ಕಷ್ಟ ಆಂಡಲ ಆತ್ ಬೇನೆ ಆಂಡಲ ಅಕಲ್ ಒಂಜಿ ಸರ್ತಿಲ ನಿಖಿಲ್ ಮಹಾಭಾರತ ಫುಲ್ ಮಹಾಭಾರತ ಓದಿಲೆ ಕರೆಕ್ಟ್ ಆತಿನ ಒಲ್ಪಲ ಯುಧಿಷ್ಠಿರ ಅವಡ್ ಪಾಂಡವನ ಅಕ್ಲ ಅವಡ್ ಕುಂತಿ ಮಹಾರಾಣಿ ಅವಡ್ ಕೃಷ್ಣನ ಪೋದು ಕೌರವನ ಅಕ್ಲನ ಬಗ್ಗೆ ಕಂಪ್ಲೇಂಟ್ ಕೊಡ್ತುಚಿ ಅಕಲ್ ಸೈಸೇರ್. ಕೃಷ್ಣ ಪರಮಾತ್ಮ ಮಾತ ಗೊತ್ತಿತ್ತು ವೆಯ್ಟ್ ಮಲ್ತೇರ್ ಲಾಸ್ಟ್ ಗಾರ್ ಪಂಡ್ಯರ್ ನೋ ಕೃಷ್ಣ ಅವ್ ಬಿಡ್ತೆ ಶಾಂತಿ ದೂತ ಅದು ಪೋಯರ್ ಕೌರವನ ಅಕ್ಲನ ಆಂಡಲ ಆಕಲ್ ಕೇಂದ್ರಚಿ. ಸೊ ಲಾಸ್ಟ್ ಕೃಷ್ಣ ಡಿಸಿಷನ್ ಗೆತ್ತೇರ್ ಇನಾಫ್ ಇಸ್ ಇನಾಫ್ ನನ್ನ ಯುದ್ಧ ಅವಳು. ಸೊ ಏಪಲ ಭಗವಂತ ಆರ್ನ ಒಂಜಿ ಡಿವೋಟಿನ ಮಿತ್ತಿ ಏರಾಂಡಲ ಶೋಷಣೆ ಮಾಡ್ತಾನ ಹಿ ಕ್ಯಾನ್ ನಾಟ್ ರೆಸಿಸ್ಟ್ ಆತೊಂಚಿ ಕೋಪ ಬರ್ಕೊಂಡು ಭಗವಂತ. ಸೊ ಪ್ರಹ್ಲಾದ್ ಮಹಾರಾಜ್ ಮಿತ್ ಟಾರ್ಚರ್ ಆಗ್ಬಿಟ್ಟು ಸೊ ನರಸಿಂಹ ಆತ್ ಬರ್ತಾರೆ ಎಲ್ಲ ನರಸಿಂಹ ಚತುರ್ದಶಿ. ಸೊ ಮಾತೆರ್ಲ ಅವ್ ನರಸಿಂಹ ದೇವರಡ ಪ್ರಾರ್ಥನೆ ಮಲ್ಪುಗ ನಮಕ್ ಸ್ಪಿರಿಚುವಲ್ ಪ್ರೊಟೆಕ್ಷನ್ ಆಧ್ಯಾತ್ಮಿಕ ಪ್ರೊಟೆಕ್ಷನ್ ದಾದ ನಾವು ಕೊರಾಡ್ ನರಸಿಂಹ ದೇವರು ನಮಕ್ ಫಿಸಿಕಲ್ ಪ್ರೊಟೆಕ್ಷನ್ ಉಂಡು ನಮಕ್ ದಾದ ಬೋರ್ಡ್ ಆಫ್ ಮಾತ ಉಂಟು ಜೋಕ್ಲೆ ಕೊಪ್ಪಲರ್ ಎಸ್ ಮಾತ ಉಂಡು ಭೌತಿಕ ಜಗತ್ತ ಆಂಡ ಆಧ್ಯಾತ್ಮಿಕವಾದಿ ನಮ್ಮ ಸ್ಪಿರಿಚುವಾಲಿಟಿ ದಾದ ಉಂಟು ಅವೇನ್ ನಮ್ಮ ಪ್ರೊಟೆಕ್ಟ್ ಮಾಡ್ತಿದೀವೋಳು ನಮ್ಮ ಸನಾತನ ಮಾತಿನ ಧರ್ಮನ್ ಪ್ರೊಟೆಕ್ಟ್ ಮಾಡಿದೀವೋಳು ಅವು ಖಾಲಿ ನರಸಿಂಹ ದೇವರನ ಆಶೀರ್ವಾದ. ಸೊ ನಮ್ಮ ಸ್ಪಿರಿಚುವಲ್ ಪ್ರೊಟೆಕ್ಷನ್ಗೋಸ್ಕರ ಎಲ್ಲ ಈವ್ನಿಂಗ್ ಮುಟ್ಟ ಏರೆ ಉಪವಾಸ ದೇರ ಹಾಕೊಂಡು ನಿರ್ಜಲ ದೀವಲಿ ಈವ್ನಿಂಗ್ ಆಜ್ ಅರೆ ಮುಟ್ಟ ಅಭಿಷೇಕ ಮುಟ್ಟ ಎಲ್ಲ ಏರ್ ಮಾತ ಕುಳಾಯ್ಡು ಉಲ್ಲೇರು ದಯ ಮಲ್ತದ ಬಲೆ ದಯ ಪಂಡ ಒಂದು ನಮ್ಮ ಒಂಜಿ ಒಟ್ಟು ಆದ ನರಸಿಂಹ ದೇವರನ ಒಂಜಿ ಆವಿರ್ಭಾವದ ದಿನ ಒಂದು ಅಪಿಯರೆನ್ಸ್ ಡೇ ಆಫ್ ನರಸಿಂಹ ದೇವ. ಸೊ ಮಾತೆರೆಗ್ಲ ಪ್ರೊಟೆಕ್ಷನ್ ದಾದ ಉಂಟು ನರಸಿಂಹ ದೇವರ ತಿಕ್ಕೊಂಡು. ಸೊ ಮಾತೆರ್ಲ ಎಲ್ಲೆದ ಒಂಜಿ ಪ್ರೋಗ್ರಾಮ್ ಬಲೆ 5:30 ಗಂಟೆಗೆ ಸ್ಟಾರ್ಟ್ ಹಾಕೊಂಡು ಮಾತ ಕುಡ್ಲದಕ್ಕಲೆ ಅಟ್ಲೀಸ್ಟ್ ನಿಕ್ಕಲ್ ಒಟ್ಟಾದ ಬರೋಡು. ಸೊ ಒಕ್ಕ ತೆರಿಪಾವಡು ಎಸ್ ನಮ್ಮ ಭಗವಂತನ ಭಕ್ತನಕ್ಕಲ್ ಎಸ್ ನಮ್ಮ ಮಾತ ಒಟ್ಟು ಬತ್ತ ಭಗವಂತನ ಒಂಜಿ ಶ್ರದ್ಧೆಡ್ ನಮ್ಮ ದುಂಬು ಪೋಪ ಒಂದು ಆಧ್ಯಾತ್ಮಿಕ ನೆಟ್. ಸೊ ನಮ್ಮ ಮಾತೆಲ್ಲ ಒಟ್ಟು ಬತ್ತ ನಮ್ಮ ಎಲ್ಲದ ಕಾರ್ಯಕ್ರಮ ಮಾತೆಲ್ಲ ಬಲೆ ಒಕ್ಕ ಏರೆಗ್ ಬರ್ರ ಆನ್ಲೈನ್ ಅಟ್ಲೀಸ್ಟ್ ಅಟೆಂಡ್ ಮಾಡ್ಕೊಲೆ ಓಕೆ ಬೇತೆ ಸೇವೆ ಮಾಡ್ಕೊಂಡು ಅವಲ ಮಾಡ್ಕೊಲೆ. ಸೊ ಮುಲ್ಪ ನಮ್ಮ ತೂಪು ನೆಂಚ ಪಂಡ ಹಿರಣ್ಯಕಶಿಪು ಬೊಕ್ಕ ಪ್ರಹ್ಲಾದ ಹಿರಣ್ಯಕಶಿಪುನ್ ತ್ಯಾಗ ಮಾಡ್ತೇರು ಭಗವಂತಗೋಸ್ಕರ ಐತ ಬೊಕ್ಕ ಹರಿಯಾಶ್ವ ಬೊಕ್ಕ ಬಹುಲಾಶ್ವ ಒಂದು ಹರಿಯಾಶ್ವ ಬೊಕ್ಕ ಬಹುಲಾಶ್ವ ಏರ್ನ ಜೋಕುಲ ಸೇರ್ ಪಂತೇರು ಏರ್ನ ಜೋಕುಲ ಹರಿಯಾಶ್ವ ಬೊಕ್ಕ ಬಹುಲಾಶ್ವ ಬ್ರಹ್ಮನ ಜೋಕುಲು ಓಕೆ ಹರಿಯಾಶ್ವ ಬೊಕ್ಕ ಬಹುಲಾಶ್ವ ನಕುಲ ಬ್ರಹ್ಮದೇವರನ ಜೋಕುಲು ದಕ್ಷ ಪ್ರಜಾಪತಿನ ಜೋಕುಲು ದಕ್ಷ ಪ್ರಜಾಪತಿ ರೈಟ್. ಸೊ ದಕ್ಷ ಪ್ರಜಾಪತಿ ಸೊ ದಕ್ಷ ಪ್ರಜಾಪತಿ ಪನ್ಪೇರ್ ಫಸ್ಟ್ ಹರಿಯಾಶ್ವ ಹರಿಯಾಶ್ವ ಪಂಡ ಒಂಜಿ ಜನ 2 ಜನ ಆತಾವ್ ಮಸ್ತ್ ಜನ ಒಟ್ಟು. ಸೊ ದಕ್ಷ ಪ್ರಜಾಪತಿ ಅವ್ ಮಾದ ಜೋಕುಲೇನ್ ಪನ್ಪೇರು ಪೋದು ಪ್ರೊಜನಿ ಪಂಡ ಮಾತ ಮನುಕುಲನ್ ಮಲ್ಪುಲೆ. ಬಟ್
ಅಕ್ಕಲ್ಕೆ ಏನು ಚೇರ್ ಅಪಗ ನಾರದ್ ಮುನಿ ಬತ್ ಮಾತರೆಗ್ಲ ಬ್ರಹ್ಮಚರ್ಯದ ಒಂಜಿ ಒಂದೇನ್ ಪಂದ್ ಅಕ್ಲೆ ಮಾತರೆಗ್ಲ ಬೇತೆ ಬೇತೆ ಕೊಡಿಟ್ಟು ಭಗವಂತನ ಪ್ರಚಾರಗೋಸ್ಕರ ಸೇಮ್ ವಿತ್ ಬಹುಲಾಶ್ವ ನಕಲ ಬರ್ಪೇರ್ ಬಹುಲಾಶ್ವ ನಕಲೇಗ್ಲ ಅಂಚೆನ್ ಮಾಡ್ತಾರೆ. ಸೊ ದಕ್ಷ ಪ್ರಜಾಪತಿನ ಯಾಕ ಮಾಡ್ತಾರ ಅಕ್ಕಲ ಜೋಕ್. ನೆಕ್ಸ್ಟ್ ಚತುಷ್ಕುಮಾರ ನಕಲ್. ಚತುಷ್ಕುಮಾರ ನಕಲ್ ಏರ್ ಮಾತ ಉದಾಹರಣೆಂಚಿನ ಸನತ್ ಕುಮಾರ್ ಸನಂದನ ಸನತ್ ಕುಮಾರ್ ಸನಾತನ ಸನತ್ ಕುಮಾರ್ ಸನಂದನ. ಎಸ್. ಸೊ ಒಂದು 4 ಜನ ಚತುಷ್ಕುಮಾರ ನಕಲ ಬ್ರಹ್ಮಡ್ದ ಹುಟ್ಟುದಿನ ಆಂಡ ಬ್ರಹ್ಮ ಪನ್ಪೇರು ಪೋದು ಮದಿಮೆ ಆದ್ ಬೇತೆ ಬೇತೆ ಲೋಕಡ್ ಪೋಲೆ ಆಂಡ ಮುಕ್ಕುರ್ ಪನ್ಪೇರು ಇಚ್ಚಿ ನಮ್ಮ ಭಗವಂತನ ಒಂಜಿ ನೆಕ್ಕು ಬೈದ ನಮ್ಮ ಹುಟ್ಟುದಿನ ಭಗವಂತನ ಒಂಜಿ ಕೆಲಸನ್ ಮಲ್ಪರೆ. ಸೊ ನಮ್ಮ ಅವೆನ್ ಮಲ್ಪ ಹಿಂಗೆ ಬೋಗನ್ ಮಲ್ಪುಜ ಅಪ್ಪಗ ಬ್ರಹ್ಮಗ್ಲ ಹೋಗ್ ಬರ್ಕೊಂಡು. ಸೊ ಒಂದು ಮಾತ ಶ್ರೀಮದ್ ಭಾಗವತಮಡ್ ನಮ್ಮ ನೆಕ್ಸ್ಟ್ ಓಲ್ಡರ್ ಬ್ರದರ್ ಯಂಗರ್ ಬ್ರದರ್ ರಾವಣ ಬೊಕ್ಕ ವಿಭೀಷಣ. ರಾವಣ ಕುಲದ್ರೋಹಿ ಅವು ದ್ರೋಹಿ ಒಂದು ದ್ರೋಹಿ ಅಂತ ವಿಭೀಷಣ ಕಂಡ ಸ್ಟಿಲ್ ವಿಭೀಷಣ ರಾಮಚಂದ್ರ ಮೂರ್ತಿಡ ಬರ್ತಾರೆ. ఒక రామచంద్రమూర్తి ఏతుంజి కరుణామయ పండ లక్ష్మణ హనుమంత మాతర్ల పండే ముర్చి బొర్చి విభీషణన్ ಗೆತ ನೊಡ್ಚಿ ಆಯೆ ಸ್ಪೈ పంಡ ಬೇತೆ ರಾವಣನ ಒಂಜಿ ಗುಪ್ತ ಒಂದಾವೋಡು ಆವುಲಿ ನಮ್ಮ ಮಾತ ಒಂಜಿ ಯೋಜನೆ ಪೋದು ರಾವಣನ ಪಂಡ ಅಂಚನ್ ಬೊಕ ಅಂಡ ವಿಭೀಷಣ ಪಂಡ ಇಜ್ಜಿ ಯಾನ್ ನೀರ್ನ ಡಿವೋಟಿ ಯಾನ್ ಇವನ್ ಲಂಕಾ ಸುರಿ ಜಾಗಡ್ ಇತ್ತುಂಡಲ ಯಾನ್ ನೀರ್ನ ಜಪನ್ ಮಲ್ಪ ಯಾನ್ ನೀರ್ನ ಡಿವೋಟಿ ಪಂಡ ಪನ್ನ ಕೂಡ್ಲೆ ರಾಮಚಂದ್ರಮೂರ್ತಿ ಯಾರ ಅಕ್ಸೆಪ್ಟ್ ಮಾಡ್ತಾರೆ ಆರ್ನ ಮಂಚಿ ಆಶ್ರಯ ದಿಯೆ. ಸೊ ಭಗವಂತಗೋಸ್ಕರ ಕೆಲಸ ಮಲ್ಪುನ ಶ್ರೇಯಸ್ಕರ. ఒక ప్రీస్ట్ అండ్ హోస్ట్ గురు శుక్రాచార్య. ನನ್ನ ವಾಯ್ಸ್ ಕೇಳೋದುಂಡ ಮಾತಾಜಿ ಏನು ಶುಕ್ರಾಚಾರ್ಯ ಬೊಕ ಬಲಿ ಮಹಾರಾಜನ. ಸೊ ವಾಮನ್ ದೇವ ಬಂದಾಗ ಶುಕ್ರಾಚಾರ್ಯ ಪಂಡರ್ ಕುರ್ಚಿ ಬೊರ್ಚಿ ಯಾರಿಗೆ ಗಾಲ ಕುರುಚಿ ಬಲಿ ಮಹಾರಾಜ್ ಪಂಡರ್ ಇಜ್ಜಿ ನಾನ್ ಭಗವಂತ ಪ್ರಾಮಿಸ್ ಮಾಡ್ತಾಂಡಿ ಯಾನ್ ನನ್ನ ವಾಪಸ್ ಗೆತ್ತ ಮುಂಚೆ ಬೊಕ ಯಜ್ಞಿಕ್ ಬ್ರಾಹ್ಮಣ ಪತ್ನಿ. ಸೊ ಅಕ್ಕಲ್ ನನ್ನ ಸೇಮ್ ಇಂಚ ಪಂಡ ಬ್ರಾಹ್ಮಣ ನಕಲ ವೇದಶಾಸ್ತ್ರ ಮಾತು ಓದುವೇರ ಆಂಡ ಇಂಚಿನ ಪಂಡ ಭಗವಂತಗೋಸ್ಕರ ಅಕ್ಕಲ ಮಾತ ವೇದಶಾಸ್ತ್ರ ಯಜ್ಞನ್ ಮಾತ ಮಲ್ಪೇರ್ ಆಂಡ ಭಗವಂತ ಸ್ವತಃ ಕೃಷ್ಣ ಬಲರಾಮ ಅಲ್ಪ ಬನ್ನಾಗ ಮಥುರಾಡ್ ಅಕ್ಕಲ ದಾಲೆನ್ಲ ಕೊರ್ಪುಜರ್ ಭಗವಂತ ಬದುಕೇನು ದಾದಣ್ಣ ತಿಂದ್ರ ಉಂಡ. ಸೊ ಅಕ್ಕಲ್ ಭಗವಂತನೇ ಇಗ್ನೋರ್ ಮಾಡ್ಕೊಡ್ತಾರೆ. ಸೊ ಅಪ್ಪಗ ಅಕ್ಕಲ್ನ ಒಂಜಿ ಬೊಡೆದಿನ ಅಕ್ಕಲ್ ಬ್ರಾಹ್ಮಣ ಪತ್ನಿ ನಕ್ಕಲ್ ಅಕ್ಕಲ್ ಕೃಷ್ಣಾಗ ಮಾತಾಟಿಲ್ ಅಂತ ಬರ್ಪೇರ್. ಅಪ್ಪಗ ದಾದ ಹಾಕೊಂಡು ಅಪ್ಪಗ ಕೃಷ್ಣ ಅಕ್ಲೇನ್ ಮಾತ ಮೀಟ ಇರ್ಬೋಪೇರ್ ಅಂಡ್ ಬ್ರಾಹ್ಮಣ ನಕ್ಕಲ್ ಬತ್ತ ಅಕ್ಕಲ್ನ ಬೊಡೆದಿನ ಮಾತ ಬುಡ್ಪುಜೆ ಪೋಡ್ಚಿ ಪೋಡ್ಚಿ ಈ ಬಿನಿ ಉಂದನ್ ಬುಡ್ದು ಪೋಂಡ ನಿಕ್ಲೇನ್ ಅನಾಯನ ಉಲೈಗೆ ಅಂಚ ಬಂದ ಬಟ್ ಆಂಡ ಬ್ರಾಹ್ಮಣ ಪತ್ನಿ ನಕ್ಕಲ್ ವಾತ್ಸಲ್ಯ ರಸ ರೂಪೆ. ಸೊ ಅಕ್ಕಲ್ ಜೋಕುಲ್ ಅಲ್ಪ ಬಡಟುಲ್ಲೇರು. ಸೊ ನಮ್ಮ ಅಕ್ಕಲ್ ಉಂತಾನಾಗ ಹೋದು ಸೇವೆ ಮಾಡ್ಕೊಂಡು. ಸೊ ಅಕ್ಕಲ ಒಂಜಿ ದೇಹನೇ ಅಕ್ಕಲ ಗುಡಿಯರು ಭಗವಂತನ ಒಂಜಿ ಸೇವೆ ಮಾಡ್ತಾರೆ. ರೈತ ಬೊಕ್ಕ ಫ್ಯಾಮಿಲಿ ಬೊಕ್ಕ ಮ್ಯಾನ್ ಅಣ್ಣ ಒಂಜಿ ಮನುಷ್ಯ ಒಂದು ಓ ಭರತ್ ಮಹಾರಾಜ ರಡ್ಡ ಭರತ್ ಉಲ್ಲೇರು ಒಂಜಿ ಲಕ್ಷ್ಮಣನ ರಾಮನ ಮೆಗ್ಗೆ ನೆನೊಂಜಿ ಭರತ ಭರತ್ ಮಹಾರಾಜ್ ಜಿಂಕೆದ ಸ್ಯಾಕ್ರಿಫೈಸ್ ಜಿಂಕೆಗ ಹತ್ರ ಸಾರಿ ಮ್ಯೂಟ್ ಸೊ ಜಿಂಕೆದ ನಮಕ್ ಮಾತ್ರ ಎಲ್ಲ ಸ್ಟೋರಿ ಗೊತ್ತುಪ್ಪು. ಸೊ ಏರೇ ಗೊತ್ತು ಜಾವು ದುಂಬುದ ಚಾಪ್ಟರ್ಸ್ ನಮಕ್ ತೂಪ ಭರತ್ ಮಹಾರಾಜನ ಸ್ಟೋರಿ ಅಲ್ಪ ನಿಕ್ಲೆ ಗೊತ್ತಾಪುಂಡು ಏರೊಂದು. ಸೊ ಆರ್ ಒಂದು ಭಾರತ್ ವರ್ಷ ಪಂಡ ಏರೇ ಒಂದು ಭಾರತ್ ಮಹಾರಾಜ್ನ ಬಾಯಡ್. ಸೊ ನಮ್ಮ ಕನ್ಫ್ಯೂಸ್ ಆರ ಬಲ್ಲಿ ಯಾವ ಭರತ ಒಂದು ಭರತ ಅಕ್ರಡ್ ಭಾರತ್ ವರ್ಷ ಅಂಬತ್ತು ಫಸ್ಟ್ ಭರತ ಏರಿತ್ತೇರು ಒಂದು ಭರತ್ ಮಹಾರಾಜ್. ಸೊ ಆರ್ನ ಮಂಜಿ ನೆಟ್ ನೇತೃತ್ವದ ಫುಲ್ ವಿಶ್ವನ್ ರೂಲ್ ಮಾಡ್ಕೊಂಡು
ಪನ್ಪೆರ್ ಅಂಚಾದ್ ಭರತ್ ವರ್ಷ ಅಂತ ಬರ್ತಾರೆ. ನೆದವಕ ರಘುನಾಥ ದಾಸ್ ಗೋಸ್ವಾಮಿ ಇತ್ತಿದ ನಮ್ಮ ಬಿಲಿಯನರ್ಸ್ ಇತ್ತೆ ನೋಟೆಡ್ ಬಿಲಿಯನರ್ಸ್ ಆ ಟೈಮ್ ಗೋಲ್ಡ್ ಕಾಯಿನ್ಸ್ ಬಿಲಿಯನರ್ಸ್. ಸೊ ಬಿಲಿಯನರ್ ಆದಿತ್ತಿನ ರಘುನಾಥ್ ದಾಸ್ ಗೋಸ್ವಾಮಿ ಸೊ ಆರ್ನ ಮಾತ ಒಂಜಿ ಬುದ್ಧ ಪ್ರಚಾರ ಪ್ರಸಾರಗೋಸ್ಕರ ಆರ್ನ ಒಂಜಿ ಗೃಹಸ್ಥ ಜೀವನ ತ್ಯಾಗ ಮಾಡ್ತಾರೆ ಅಟ್ ಅ ವೆರಿ ಯಂಗ್ ಏಜ್. ಒಕ್ಕ ಲಕ್ಷ್ಮಣ ಒಬ್ವಿಯಸ್ಲಿ ಭಗವಂತ ಆಕಲ ಆರ್ ಅಂಡಲ ನಮ್ಮ ತೂಲಿ ಏತೊಂಜಿ ನಮ್ಮ ಸ್ಯಾಕ್ರಿಫೈಸ್ ಮಾಡ್ಕೊಳ್ಳಿ. ಸೊ ಲಕ್ಷ್ಮಣ ಬೊಕ್ಕ ಭರತ ರಾಮಚಂದ್ರ ಮೂರ್ತಿಗೋಸ್ಕರ ಆಕಲ ಮಾತನ್ನ ಸ್ಯಾಕ್ರಿಫೈಸ್ ಶ್ರೀಲ ಪ್ರಭುಪಾದ ಗೋಸ್ಕರ ಸ್ಯಾಕ್ರಿಫೈಸ್ ಮಾಡಿ ನಮಕ್ಕೋಸ್ಕರ ನಮ್ಮ ವಿಶ್ವದ ಪ್ರಚಾರ ಒಂದು ಔಷಧ ಪ್ರಭುಪಾದನ ಮಂಚಿ ನಿಮಿತ್ಯ. ಸೊ ಆರ್ಲ ಆರ್ನ ಫ್ಯಾಮಿಲಿ ತ್ಯಾಗ ಮಾಡ್ತಾರೆ ಜಸ್ಟ್ ಫಾರ್ ಅಸ್. ಇನ್ನಿತ್ತ ಒಂದು ಚಾಪ್ಟರ್ಡ್ ನಮ್ಮ ತೂವಲಿ ಎಂಚ ಅರ್ಜುನ ಆರ್ನ ಒಂಜಿ ಇಂಡಿಸಿಷನ್ ಎಂಚ ಕೃಷ್ಣಗ ಅವನ ವ್ಯಕ್ತ ಮಲ್ಪೆರ್ ಬೊಕ್ಕ ಕೃಷ್ಣ ಬೇತೆ ಬೇತೆ ಒಂಜಿ ಚಾಪ್ಟರ್. ಸೊ ಅರ್ಜುನ ಫಸ್ಟ್ ಆರ್ ಪನ್ಪೆರ್ ಎಂಚಿನ ಪಂಡ ಎರಡನೇ ಚಾಪ್ಟರ್ ಫಸ್ಟ್ 10 ಶ್ಲೋಕದ ಅವು ಅರ್ಜುನನ ಒಂಜಿ ಅನಿರ್ಣಯದ ಬಗ್ಗೆ ಪಾತರದ್ದು. ಸೊ ಎರಡನೇತ್ತ ಚಾಪ್ಟರ್ 7ನೇತ್ತ ಶ್ಲೋಕಡ್ ಅರ್ಜುನ ಪನ್ಪೆರ್ ಕಾರ್ಪಣ್ಯ ದೋಷೋಪಹತಾ ಸ್ವಭಾವ ಪ್ರಜಾಮಿ ಪಾಂ ಧರ್ಮ ಸಮ್ಮೂಢ ಚೇತಾ ಯಚ್ಛ್ರೇಯಸಾ ನಿಶ್ಚಿತಂ ಬ್ರೂಹಿ ತನ್ಮೇ ಶಿಷ್ಯಸ್ತೆಹಂ ಶಾದಿಮಾಂ ಪಾಂ ಪ್ರಪನ್ನಂ. ಓಕೆ, ಸೊ ಮುಲ್ಪ ಅರ್ಜುನ ಪನೊಂದುಲ್ಲೆರ್ ಕಾರ್ಪಣ್ಯ ದೋಷೋ ಎಂಕ್ ಕೃಪಣತೆ ಬೈದ ಕೃಪಣತೆ ಪಂಡ ಎಂಚಿನ ಕಂಜೂಸಿ ಆಸೆ ಒತ್ತಿತ್ತದ್ಲ ಶೋಮಲ್ ಪರೇಜ್ ಕಂಜೂಸ್. ಎಸ್ ಕಂಜೂಸ್. ಮುಲ್ಪ ಅರ್ಜುನ ದಾಯ ಕಂಜೂಸ್ ಅಂತ. ಸೊ ಆಂಡ ಮುಲ್ಪ ಅರ್ಜುನ ಎಂಚಿನ ಕಂಜೂಸ್ ಅಂತ ನಮ್ಮ ದಾಯಿಗ ಅರ್ಜುನ ಕಂಜೂಸ್ ಅಂತ ಅರ್ಜುನ ಕಂಜೂಸ್ ಅತ್ ಆರ ನಂಕಾತ್ರ ಪೂರ ತೆರ್ಪೋ ಒಂದು ಯುದ್ಧ ಮಲ್ಪರೆ ಶಕ್ತಿಯಾದುಲ ಯುದ್ಧ ಮಲ್ಪ ಕರ್ತವ್ಯನ ಮಲ್ತೊಂದಿದ್ದೀರ ಐಕಸ್ರ ಎಸ್. ಸೊ ಕೃಪಣತೆ ಕಂಜೂಸ್ ಪಂಡಿತ ದಾಯಿಗ ಅರ್ಜುನ ಪನೊಂದು ಪಂಡ ಈವನ್ ಕೃಷ್ಣ ಐತೆ ದುಂಬು ಅರ್ಜುನ ಪಂಡಿತ ಈ ಕೃಪಣ ಆತ. ಸವನ್ ಆತಿರ್ಪರ್ ಎಸ್ ಕೃಪಣ ಆತೆ ದಾಯಿಗ ಪುತ್ತುಲೆ ಕಂಜೂಸ್ ನಕಲ್ ಇಂಚ ಪಂಡ ಕಂಜೂಸಿ ಮಲ್ಪನಕ್ಕಿಲ್ಲ ಅಕಲ್ ಅಕ್ಕಲನ ಮಾತ್ರ ತೂಪೇರ್ ರೈಟ್. ಸೊ ಅಂಚನೆ ಅರ್ಜುನ ಮುಲ್ಪ ಆರ್ನ ಬಗ್ಗೆ ಮಾತ್ರ ಆರ್ನ ಫ್ಯಾಮಿಲಿ ಆರ್ನ ಪಾಪ ಆರ್ನ ಒಂಜಿ ರಿಸಲ್ಟ್ ಬಗ್ಗೆ ಮಾತ್ರ ಆರ್ತು ಒಂದುಲ್ಲೇರ್. ಬೊಕ್ಕ ನೆನೊಂಜಿ ಪ್ರಭುಪಾದ್ ಮುಲ್ಪ ಆರ್ನ ಭಾವಾರ್ಥಡ್ ಬರಪೇರು ದುವೆ ಶ್ಲೋಕಡ್ ಎಂಚ ಪಂಡ ಆರ್ ಬರಪೇರು ನಮ್ಮ ಕೃಪಣತೆ ಪಂಡ ಎಂಚಿನ ಪಂಡ ನಮ್ಮ ಚರ್ಮ ರೋಗ ಪಂಡ ಸ್ಕಿನ್ ಡಿಸೀಸ್ ಪಂಡ ನಮಕ್ ಚರ್ಮಡ್ ರೋಗ ಬರ್ಪಣ ಅವು ಮಾತಾಡ್ತ ಮುಲ್ಪ ಚರ್ಮ ರೋಗದ ಒಂಜಿ ಅರ್ಥ ಪಂಡ ನಮ್ಮ ಖಾಲಿ ಚರ್ಮನ್ ಮಾತ್ರ ತೂಪುನ ಉಲಾಯಿದ ಆತ್ಮನ್ ತೂಪುಜ. ಒಂಜಿ ಪೊಣ್ಣು ಒಂಜೊಂಜಿ ಆಣ ಅವು ಕಾಸ್ಟ್ ದಾಯೆ ಒಂದು ಕಾಸ್ಟ್ ದಾಯೆ ಅವು ಅವು ದೇಶದಕ್ಕೆಲ ಒಂದು ಫಾರಿನರ್ ದೇಶದಕ್ಕೆಲ ಆರ್ ಯುರೋಪ್ ದಕ್ಕೆಲ ಆರ್ ಚೈನೀಸ್ ನಕ್ಕೆಲ ಆರ್ ಇಂಡಿಯನ್ಸ್ ನಕ್ಕೆಲ. ಸೊ ಆರ್ ನಾರ್ತ್ ಇಂಡಿಯನ್ಸ್ ಒಂದು ಸೌತ್ ಇಂಡಿಯನ್. ಸೊ ನಮ್ಮ ಒಂದು ಖಾಲಿ ಒಂಜಿ ದೇಹಾತ್ಮಕವಾದದ್ದು ಒಂದು ಜನ. ಸೊ ಐಕ್ಲ ಕೃಪಣತೆ ಅಂದು ಪಂಪನ ಖಾಲಿ ದೇಹನ್ ತೂಪುನ ಐಟಡ್ ಜಾಸ್ತಿ ನಮ್ಮ ಪಂಪ ನ್ಯಾರೋ ಮೈಂಡ್ ಬೊಕ ಬ್ರಾಡ್ ಮೈಂಡ್. ನ್ಯಾರೋ ಮೈಂಡ್ ಪಂಡ ಒಂಚ ಖಾಲಿ ದೇಹನ್ ಮಾತ್ರ ತೂಪುನ ಒಂದು ಪಂಚಮಹಾಭೂತದ ಮಲ್ತಿನ ಒಂಜಿ ದೇಹನ್ ಮಾತ್ರ ತೂಪುನಕ್ಕೆ ಕೃಪಣ ಅಂತ. ಸೆಕೆಂಡ್ ಎಂಚಿನ ಪಂಡ ಬ್ರಾಡ್ ಮೈಂಡೆಡ್ ಪಂಡ ಪಂಡಿತ ಸಮದರ್ಶನ ಮಾತೆರೆಲ್ಲ ಒಂಜಿ ಲೆಕ್ಕ ತೂಪುನ ಅವು ದುಂಬುದ ಚಾಪ್ಟರ್ ಕೃಷ್ಣ ಪಂಪರ 5ನೇ ಚಾಪ್ಟರ್ ಅವು ಎಂಚ ಸಾಧ್ಯ ಭಗವಂತನ್ ಮಾತನ್ನ ಉಲಾಯಿತು ಉಂಟ ನಮ್ಮ ಮಾತೆರೆಲ್ಲ ಭಗವಂತನ ಒಂಜಿ ಅಂಶ ಅಂತೇನುಂಟ ದಟ್ ಈಸ್ ಬ್ರಾಡ್ ಮೈಂಡೆಡ್. ಸೊ ಮುಲ್ಪ ಇತ್ತೆ ಅರ್ಜುನ ಎಟ್ ದ ಬಿಗಿನಿಂಗ್ ಸ್ಟಾರ್ಟಿಂಗ್ ಕೃಪಣ ಅದ್ ಖಾಲಿ ಒಂಜಿ ದೇಹ ಎನ್ನ ಅಜ್ಜ ಎನ್ನ ಗುರು ಎನ್ನ ರಿಲೇಟಿವ್ಸ್ ಎನ್ನ ಮೆಕ್ಕೆ ಎನ್ನ ಪಲೈ ಅವೇ ಮಾತ ತಗೊಂಡಿತ್ತೆ. ಸೊ ಐಕೋಸ್ಕರ ಮುಲ್ಪ ಬಂದ್ರೆ ಕಾರ್ಪಣ್ಯ ದೋಷ ಇಂಕ ದೋಷ ಉಂಡು ನೆತ್ತ ಐ ಹ್ಯಾವ್ ಅ ಸ್ಕಿನ್ ಡಿಸೀಸ್
ತುಲೆ ಅರ್ಜುನನ ಒಂಜಿ ಪ್ಲಸ್ ಪಾಯಿಂಟ್ ಮುಲ್ಪ ದಾದ ಪಂಡ ಅರ್ಜುನನ ನಮ್ಮ ದಾದನ್ ಕಲ್ಪೊಡು ಮುಲ್ಪ ಪಂಡ ಆರ್ ಅಕ್ಸೆಪ್ಟ್ ಮಲ್ಪೇರ್ ಆರ್ನ ತಪ್ಪು ಕೃಷ್ಣ ನೆತ್ತದುಂಬು ಪನ್ಪೇರ್ ಈ ತಪ್ಪು ಮಲ್ತೊಂದುಲ್ಲ ಅಶೋಚ ನನ್ನ ಶೋಚಿಸ್ತ ಈ ತಪ್ಪು ಮಲ್ತೊಂದುಲ್ಲ ಅಪ್ಪಾಗ ಅರ್ಜುನ ಇಜ್ಜಿ ಕೃಷ್ಣ ನಾನಂಚೆ ಇಜ್ಜಿ ಈಗ ಮಾತ ಗೊತ್ತುಂಡು ಮಾತ ಯಾನ್ ಶಸ್ತ್ರ ವಿದ್ಯೆ ಮಾತ ಪ್ಲಸ್ ಇಲ್ಲ ಪನಲಿತ್ತು ಆಂಡ ಅರ್ಜುನ ದಾದ ಪನೊಂದಿಲ್ಲರು ಎಸ್ ಇಂಕ್ ದೋಷ ಉಂಡು ಫಸ್ಟ್ ಸ್ಟೇಜ್ ನಮ್ಮ ಒವ್ವೇ ಒಂಜಿ ಕಲ್ಪೊಡ ಆಂಡ ನಮ್ಮ ಒಂಜಿ ರಿಯಾಲಿಟಿ ನಮಗ್ ಗೊತ್ತು ಕೊಡಿ ಎಸ್ ಇಂಕ್ ದಾಲ ಗೊತ್ತುಜಿ ಇಂಕ್ ಕೃಷ್ಣನ ಬಗ್ಗೆ ದಾಲ ಗೊತ್ತುಜಿ ಐಕೋಸ್ಕರ ಒಂದು ಕ್ಲಾಸ್ ತೆರೆಯೋದಿಲ್ಲ ಅಪ್ಪಾಗ ಮಾತ್ರ ನಮಗ್ ಫುಲ್ ಆದ ಕೃಷ್ಣನ ಬಗ್ಗೆ ತೆರೆಯಲು ಸಾಧ್ಯ ಉಂಟು ಸೊ ನಮಗ ಉಲೈ ಅಹಂಕಾರ ಇತ್ತು ಮಾತ ಗೊತ್ತು ನಾನು ಬೊಕ್ಕ ಬರ್ಪುನ ಒಂಜಿ ಅವಶ್ಯಕತೆನೇ ಹೆಚ್ಚು ಸೊ ಮುಲ್ಪ ಅರ್ಜುನ ಭಗವಂತನ ಏಪಲ ಒಟ್ಟಿಗೆ ನಾವು ಅರ್ಜುನ ಆರ್ಪನೊಂದುಲೆಂಚ ಇಂಕ್ ದೋಷ ಉಂಡು ಕೃಷ್ಣ ಐಕೋಸ್ಕರ ಪೃಚ್ಛಾಮಿ ತ್ವಾಂ ಧರ್ಮ ಸಮ್ಮೂಢ ಚೇತ ಇಂಕ್ ನಿಜವಾತಿನ ಏನ ಧರ್ಮ ಏನ ಕರ್ತವ್ಯ ದಾದಂದು ಗೊತ್ತಾವುದಿಚ್ಚಿ ಕೃಷ್ಣ ಯತ್ ಶ್ರೇಯಶಾಮಿ ಇಂಕ್ ಓ ಶ್ರೇಯಸ್ಕರ ಅಂತ ಪನ್ಲ ಕೃಷ್ಣ ನಿಶ್ಚಿತಂ ಬ್ರೂಹಿ ತನ್ಮೆ ನಿಶ್ಚಿತವಾದ ಇಂಕ್ ಓ ಶ್ರೇಯಸ್ಕರ ಅಂತ ಶಿಷ್ಯಸ್ತೆ ಹಂಶಾದಿ ಮಾಪಂ ಯಾನ್ ಇರ್ನ ಶಿಷ್ಯ ಇರ್ನ ಈಗ ಏನನ್ನ ಈಗ ಇರ್ನ ಆಶ್ರಯ ಅಡ್ಗೆ ತೊಂದ್ಲೆ ಯಾನ್ ಸರೆಂಡರ್ ಆತೆ ಪ್ಲೀಸ್ ಇನ್ಸ್ಟ್ರಕ್ಟ್ ಮೀ ದಯಮಲ್ತದೆ ಇಂಕ್ ದಾದ ಅಂದು ಪನ್ನೆ ಸೊ ನಮ್ಮ ಎಂಚ ಕೃಷ್ಣ ಗಿತ್ತ ಅರ್ಜುನ ಓಕೆ ಯುದ್ಧ ಭೂಮಿ ತಿರ್ತಬಹುದು ಕೃಷ್ಣನ್ ಎದುರು ಪೂರ್ತಿ ಪಂಡರೆ ಕಿಂಚಿಂಚ ಒಂದೊಂದು ಕೃಷ್ಣ ದಾದ ಮಲ್ಪಲು ಇತ್ತ ಯಾನ್ ಎಂಚ ಸರೆಂಡರ್ ಮಲ್ಪರ ಇಕ್ಕಲ್ ಮಾತ ಎಂಚ ಸರೆಂಡರ್ ಮಲ್ಪರ ಕೃಷ್ಣ ಪನ್ಲೆ ಭಗವಂತಗೋಸ್ಕರ ಭಕ್ತಿ ಸೇವೆ ಶ್ರವಣ ಮಾಡ್ಕೊಡು ಭಗವಂತರಿ ಶ್ರವಣ ಕೀರ್ತನ ಶ್ರದ್ಧಾ ಒಪ್ಪೋಡು ಭಗವಂತನ ಸಮಯ ಗುರು ಭಗವಂತ ಹರೇ ಕೃಷ್ಣ ಭಗವಂತಗ ಪ್ರಶಸ್ತ ಅಂತಾರೆ. ಕೇನುಜಿ ಮಾತಾಜಿ ಏನುಜಿ ಮಾತಾಜಿ ಹರೇ ಕೃಷ್ಣ ಕೇನುಜಿ ಆವಾಜ್ ಕೇನುಜಿ ಮಾತಾಜಿ ಮಲ್ಪೊಡ ಅಣ್ಣ ಮಾತಾಜಿ ಕ್ಲಿಯರ್ ಕೇನೊಂದಿತ್ತು ಜಿ ನನ್ ಪಂಡೈತೆ ನೆಟ್ ಪೋಪು Yes, Hare Krishna. Yes, sorry. Okay, ಏನು ವಾಯ್ಸ್ ಇತ್ತಕ್ಕೇನುಂಡ? Is it audible? So yes, ಒಂದು ಮುಲ್ಪ ಏರುಂದು ನಮ್ಮ ರೆಡ್ ಪಿಕ್ಚರ್ ತೂಂತ. Yes, ಏರು? ಗಜೇಂದ್ರ ನಮಗೊಂದು ಬ್ರಹ್ಮದೇವಿ ಬ್ರಹ್ಮ ವಿಮೋಹನ್ ಲೀಲತ್ ಒಂದು ನರಸಿಂಹ ನರಸಿಂಹದೇವಿ ಪ್ರಹ್ಲಾದ್ ಮಹಾರಾಜ್ ಭಕ್ತ ರಾಮದೇವರು ಹನುಮಾನ್ ದೇವೆರ್ಲ ಥ್ಯಾಂಕ್ ಯು ಸೊ ಮುಲ್ಪ ನಮ್ಮ ತೋಲಿ ಬೇತೆ ಬೇತೆ ಜನ ಭಗವಂತನ ಸರೆಂಡರ್ ಮಾಡ್ತಾರೆ ಹಾಕೊಂಡು ಸೊ ನಮ್ಮಲ್ಲ ಭಗವಂತಗೋಸ್ಕರ ಸಮಯನ್ ಗೆತ್ ಇಲ್ಲ ಶ್ರವಣಂ ಕೀರ್ತನ ಮಾವೋಡ ಅಂಡ ನಮ್ಮ ಭಗವಂತಗ ಸಮಯನ್ ಕೊರೋಡ್ ರೈಟ್ ಸೊ ನಮ್ಮ 2 ಗಂಟೆ ದಿನಲ್ಲ ಜಪ ಮಲ್ಪ ಬೊಕ ಭಗವಂತನ ಬಗ್ಗೆ ಓದುವ ಅರ್ನ ಬಗ್ಗೆ ತುಲ ಮನಸ್ಸಡಿ ಏಪಲ ಭಗವಂತ ಒಪ್ಪುಡ ಫಸ್ಟ್ ಗೆ ನಮ್ಮ ಭಗವಂತ ನಮ್ಮ ಉಲೈಗೆ ಸವೆಂಚ ಜಪ ಮಲ್ತದ
हरे कृष्ण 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 हरे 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 राम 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 हरे हरे ಅವು ಜಪ ಮಾಡ್ತಿದ್ವಿ ಭಗವಂತನ. ಸೆಕೆಂಡ್ಲಿ ಭಗವಂತನ ಬಗ್ಗೆ ಓದುನ, ಶಾಸ್ತ್ರ ಓದುನ, ಶಾಸ್ತ್ರ ಪಂಡ ಭಗವದ್ಗೀತೆ ದಿನವಲ್ಲ ಓದುನ. ಕೆಲವರು ಭಗವದ್ಗೀತೆ ಕುಂಟುಡು ಪಾಡ್ದು ಮಿತ್ತು ತಿಕ್ಕಾರ ಅಂಚ ಮಲ್ಪರ ಬಲ್ಲಿ ಭಗವದ್ಗೀತೆ ಇನಿ ನಿಖಿಲ್ ಇನೇ ಮುಟ್ಟ ಭಗವದ್ಗೀತೆ ಪುಸ್ತಕ ಮುಟ್ಟಿಜಿಂಡ ಇನಿಯೇ ಮುಟ್ಲೆ ಭಗವದ್ಗೀತೆ ಓದಲೆ ಒಂಜಿ ಪೇಜ್ ದಿನವಲ್ಲ ಅಟ್ಲೀಸ್ಟ್ ಒಂಜಿ ಪ್ಯಾರಾಗ್ರಾಫ್ ಪ್ರಭುಪಾದ್ ಪನ್ಪರ ಅವಲ ಬರ್ಚಿ ಒಂಜಿ ಲೈನ್ ಓದುನ ಯಾವ್ ಭಗವಂತನ ಒಂಜಿ ನೆಕ್ ವಾಟ್ಸ್ಆಪ್ ಸ್ಟೇಟಸ್ ಮಾತ ಬರ್ಪುನತ್ತ ಪುಸ್ತಕ ಇತ್ತಿನ ಭಗವದ್ಗೀತೆ ಯಥಾರೂಪ ಪಂಡ ಪುಸ್ತಕ ನಿತ್ತಿನ ನಮ್ಮ ಓದೋಡು ಭಗವದ್ಗೀತೆ. ಸೊ ಹೌ ಡಸ್ ಲಾರ್ಡ್ ಕೃಷ್ಣ ಶೋ ಅಸ್ ಟು ಬಿಕಮ್ ಅ ಗುಡ್ ಟೀಚರ್? ಪಂಡ ಭಗವಂತ ಮಲ್ಪನ ಮಕ್ಳು ಒಂಜಿ ಬೆಸ್ಟ್ ಟೀಚರ್ ಆವರೆ. ಟೀಚರ್ ಅಂದತ್ ಎಡ್ಡೆ ಒಂಜಿ ಲೀಡರ್ ತುಲೆ ನಿಕಲ್ ಮಾತ ಒಂಜಿ ಅಪ್ಪ ಆದಪ್ಪು ಅಮ್ಮೆರಾದಪ್ಪು ಇಲ್ಲಾಡ ಯಜಮಾನ ಆದಪ್ಪು ಯಜಮಾಂತಿ ಆದಪ್ಪು ರೈಟ್. ಸೊ ಅಂಚಾದ ಮುಲ್ಪ ಕೃಷ್ಣ ನಮಕೊಂಜಿ ಲೀಡರ್ ಇಜಿನ ಟೀಚರ್ ಎಂಚ ಆವೋಡು ಪಂಡ ನಮಕ್ ತೆರೆ ಪಾನ್ಪುರ. ಸೊ ಫಸ್ಟ್ ಕ್ವಾಲಿಟಿ ಎಂಚ ಪಂಡ ಅರ್ಜುನ ಯುದ್ಧ ಭೂಮಿ ಬತ್ತಾಯಿ ಬೋಕಪ್ಪ ನಂದಲೆ ಎಂತ ಯುದ್ಧ ಮಲ್ಪರೆ ಬೊಡ್ಚಿ ಅಂತ. ಸೊ ಅಪ್ಪಾಗ ಏರೆಗಾಡೆಲ್ಲ ಕೋಪ ಬರುವತ್ತೆ ಇರ್ನ ಫಾರ್ ಎಕ್ಸಾಂಪಲ್ ಅನ್ಕೊರ್ಪೆ ಇರ್ನ ಬಾಲೆಗ್ ಇರ್ ನೀಟ್ ಎಕ್ಸಾಮ್ ಕಲ್ಪಂಗಿಲ್ಲ 2 ವರ್ಷ ಇಡ್ತು. ಸೊ 2 ವರ್ಷ ಆಯ್ಬೋಕ ನೀಟ್ ಎಕ್ಸಾಮ್ ಬತ್ತಂಡ್ ಎಕ್ಸಾಮ್ ದ ದಿನ 9 ಗಂಟೆಗೆ ನಿಕಲ್ ಮಾತ ಪೋತ ಕಾಲೇಜಿಗೆ ಈಗ ಕುಲ್ಲಾರೆ ಅಲ್ಪ ಪೋದ ಆಯ್ಬೋಕ ಕುಲ್ಲುದು 5 ನಿಮಿಷ ಒಪ್ಪುನ ಎಕ್ಸಾಮ್ ಪಿದಾಯ್ ಬತ್ತಂದ್ರೆ ಎಂಕ್ ಎಕ್ಸಾಮ್ ಬರೆಯರ ಬುಡ್ಚಿ ಎಂಚ ಅವಿರಗಿ ಉಲ್ಲ ಹಿಡ್ದು ಮಾತ ಕೋಪ ಬರ್ಪುಜ ಇತ್ತೆ ಎಂಕ್ ದಾದೆಗ್ ಪನ್ನೊಂದುಲ್ಲ ಪೋದು ಬರಲ್ಲ ಅಂತ ಪೂಜ ಪನ್ಪುಜಾರ ಇರ ಆಂಡ ಕೃಷ್ಣ ಅಂಚ ಅರ್ಜುನ ಶಂಕನಾದ ಆಯ್ಬೋಕ ಪನ್ನೊಂದುಲ್ಲೆರ್ ಉಂತಾಲೆ ಅರ್ಜುನ ಯುದ್ಧ ಮಲ್ಪನ ಬುಡ್ಚಿ ಬಟ್ ಸ್ಟಿಲ್ ಕೃಷ್ಣ ದಾದ ಪನ್ನೊಂದುಲ್ಲೆರ ತಮ್ ಉವಾಚಾರ ಋಷಿಕೇಶ ಉಂದೆನ್ ಕೇಂದ್ ಉವಾಚ ಅರ್ಜುನ ಪಂತಿನೇನಿ ಕೇಂದ್ ಋಷಿಕೇಶ ಕೃಷ್ಣ ಪ್ರಸನ್ನ ಇವ ಭಾರತ ಪ್ರಸನ್ನ ಆತಿರ್ ಇದ ಪ್ರಸನ್ನದಾಯಕ ಆತೀನಿ ಶಾದಿ ಮಾಂ ತ್ವಾಂ ಪ್ರಪನ್ನಂ ಪಂದಿ ಬೊಕ್ಕ ಕೃಷ್ಣ ದಾಯಿ ಖುಷಿ ಆತೀನಿ ಎರಡಲ್ಲ ಪನಲ್ಲಿ ಅರ್ಜುನ ಸರೆಂಡರ್ ಆಯಿ ಬೊಕ್ಕ ದಾಯಕ ಕೃಷ್ಣ ಖುಷಿ ಆತೀನಿ. ಬೇಗ ಪನ್ಲೆ ಅರ್ಜುನ ರೆಡಿ ನನ್ನ ಎಂಕ್ ಭಗವದ್ಗೀತೆ ಕೊರಲಿ ಉಂಡು ಅಂತ ಕೃಷ್ಣ. ಸೊ ಅರ್ಜುನ ರೆಡಿ ಆತಿರಿತ್ತ ಭಗವದ್ಗೀತೆ ಕೇಂದ್ರ ಇಡೇ ಮುಟ್ಟ ಅರ್ಜುನ ರೆಡಿ ಆದಿತ್ತು ಚೇರ್ ತನ್ನಾತಿಗೆ ತಾನ್ಪನೊಂದಿತ್ತರ ಅಂಡ್ ಇತ್ತ ಅರ್ಜುನ ರೆಡಿ ಆಯ ದಾದೆ ಭಗವದ್ಗೀತೆ ಕೇಂದ್ರ ರೆಡಿ ಆಯ. ಸೊ ಇತ್ತೆ ಕೃಷ್ಣಾಗ ಖುಷಿ ಆನಂದ್ ಎಸ್ ಇತ್ತೆ ನೆತ್ತದೊಂಬು ಎಂಚಿನ ಒಂಜಿ ರಸ ಇತ್ತಿಂದ ಸಾಖ್ಯ ರಸ ಫ್ರೆಂಡ್ಶಿಪ್ ಅರ್ಜುನ ಬೊಕ್ಕ ಕೃಷ್ಣ ಫ್ರೆಂಡ್ಸ್ ಅಂಡ್ ಇತ್ತೆ ಒಂದು ಶ್ಲೋಕ ಆಯ್ಬೊಕ್ಕ ಅರ್ಜುನ ಅಂಡ್ ಕೃಷ್ಣ ಗುರು ಅಂಡ್ ಶಿಷ್ಯನ ಲೆಕ್ಕ ಇತ್ತೆ. ಓಕೆ ಸೊ ಅಂಚಾದ ಪ್ರಸನ್ನ ಇವ ಭಾರತ ಬೊಕ್ಕ ಅರ್ಜುನ ಕೂಲ್ ಮಾಡ್ತಾರೆ ಸೇನಯೋರು ಭಯೋರ್ ಮಧ್ಯೆ ವಿಷೀದಂತಂ ಇದಂ ಬಚ್ಚ ತೂದು ಕೃಷ್ಣ ಖುಷ್ಯ ಆಯ್ತು ಬೊಕ್ಕ ಕೃಷ್ಣ ಅರ್ಜುನಾಗೆ ಆಕ್ಚುಲಿ ಕೃಷ್ಣ ನೆರ್ಪೆರುತ್ತೆ ಅಂಡ ನೆರ್ಪುನಲ್ಲ ಸ್ಟೈಲ್ ತೂಲೆ ಕರೆಕ್ಟ್ ಆದ ನೆರ್ಪು ಚೇರ್ ಅದು ಬಂದಿರ ಅರ್ಜುನ ಈ ಶೋಕ್ ಪಾತೆರೊಂದಿಲ್ಲ ಈತ್ ಮಲ್ಲ ಮಲ್ಲ ಟಾಪಿಕ್ ಗೆತ್ತೊಂದಿಲ್ಲ ವರ್ಣಾಶ್ರಮ ಅವು ಒಂದು ಎನ್ನ ರಿಲೇಟಿವ್ಸ್ ಪಾಪ ಬರ್ಕೊಂಡು ಮಲ್ಲ ಮಲ್ಲ ಪಾತೆರೊಂದಿಲ್ಲ ಅಂಡ ಬುದ್ಧಿವಂತ ಜನ ಇಂಚ ಪಾತೆರು ಜೇರು ಅನ್ಪಂತಾರೆ ಆಕ್ಚುಲಿ ಅರ್ಥ ಇಂಚಿನ ಈ ಮೂರ್ಖ ಅರ್ಜುನ ಅನ್ಪನೊಂದಿಲ್ಲ ಕೃಷ್ಣ ಆಂಡ ಸ್ವಲ್ಪ ಪಾತೆರ ಒಂಜಿ ಸ್ಟೈಲ್ ಎಂಚಿರ್ತೀನಿ ಶುಗರ್ ಕೋಟೆಡ್ ನಮ್ಪನ್ಪತ್ತೆ ಶುಗರ್ ಕೋಟೆಡ್ ಪಂಡ ಚೂರ್ ಮಕ್ಕನ್ ಬಟರ್ ಪಾಡ್ದು ಕರೆಕ್ಟ್ ಹಾಕ್ಯಾರ ಕೃಷ್ಣ ಅರ್ಜುನ ಎಟ್ ದ ಸೇಮ್ ಟೈಮ್ ವಿರಾಟ್ ಅರ್ಜುನ ಬುಲ್ಪುಡ್ಚಿ ಸೊ ಅಂಚ ಇದಾದ ಪನೊಂದಿಲ್ಲ ಶ್ರೀ ಭಗವಾನ್ ಉವಾಚ ಶೋಚಾನನ್ಮ ಶೋಚಸ್ತ್ವಂ ಪ್ರಜ್ಞಾವಾದಾಂಶ ಭಾಷಸೆ ಗತಾಸೂನ ಗತಾಸೂಂಶ ನಾನು ಶೋಚಂತಿ ಪಂಡಿತ ಅಶೋಚಾನ್ ಅನ್ಮಶೋಚಸ್ತ್ವಂ ಅರ್ಜುನ ಸೈಪುನ ಅಕ್ಕೆಲ ನಿಜ ಬದುಕಿನ ಅಕ್ಲೆಗ್ ಏರೆಗ್ ನಿಜವಾದಿನ ಪ್ರಜ್ಞೆ ಉಂಡು ಅಕ್ಕೆಲ್ ಗತಾಸೂನ್ ಅಗತಾಸೂಂಶ ಗತಾಸೂನ್ ಪಂಡ ಇತ್ತಿನ ಅಕ್ಕೆಲ ಅಗತ ಪಂಡ ಪೋತಿನಕ್ಕಲ್ ಅಕ್ಲೆಗ್ ನಾನು ಶೋಚಂತಿ ಅಕ್ಲೆ ಶೋಚ ಮಲ್ಪುಜೇರ ಪಂಡ ಬುಲ್ಪುಜೇರ ಅಕ್ಲೆಗೋಸ್ಕರ ದಾಯ ಪಂಡ ಅಕ್ಲೆ ಗೊತ್ತುಂಡು ಅವು ಆತ್ಮ ಪೋಪಿನ ದೇಹ ಇತ್ತು. ಓಕೆ ಸೊ ಫಸ್ಟ್ ಚಾಪ್ಟರ್ ಅರ್ಜುನ
అర్జునన్ ఇడీ కేనియర్ సో వి షుడ్ బి బెస్ట్ లిస్నర్స్ ಬೆಸ್ಟ್ ಟಾಕರ್ ಆವಡಾಂಡ ಮಾತಾರೆಗ್ಲ ಪಾತೆರ ಇಚ್ಛೆ ಒಪ್ಕೊಂಡು ಜಾಸ್ತಿ ಜಾಸ್ತಿ ಬೇತೆ ಬೇತೆ ವಿಷಯದ ಬಗ್ಗೆ ಸ್ಪೀಚ್ ಕೊರೋಡು ಪಾತೆರೊಡ ಐತದೊಂಬು ವಿ ಶುಡ್ ಬಿ ಬೆಸ್ಟ್ ಲಿಸ್ನರ್ ಯಾನ್ ಪಾತೆರೊಡಾಂಡ ಯಾನ್ ಕೇನೋಡು ಐಕೋಸ್ಕರ ನಮ್ಮ ಒಂದು ಆನ್ಲೈನ್ ಟೀಚಿಂಗ್ ಓಕೆ ಫೈನ್ ಅಂಡ ಅಲ್ಪ ಟೆಂಪಲ್ ಕ್ಲಾಸ್ ಗೆತ್ತೊನೊಡಾಂಡ ಏರಾಂಡಲ ಅಕಲ್ ಅಟ್ಲೀಸ್ಟ್ 5 ವರ್ಷ ಮುಟ್ಟ 5 ವರ್ಷ ಅಟ್ಲೀಸ್ಟ್ 2 ವರ್ಷದ 3 ವರ್ಷ ಮುಟ್ಟ ಅಕಲ್ ಇಡೀ ದಿನ ಡೈಲಿ ಭಾಗವತಂ ಕ್ಲಾಸ್ ಪ್ರೆಸೆಂಟ್ ಅವ್ ಆಕ್ಚುಲಿ ಅಂಚೆ ಒಪ್ಪೊಡು ದಾಯಕ್ ಭಾಗವತಂ ಕ್ಲಾಸ್ 1 ಗಂಟೆ ನಮ್ಮ ದಾದಕ್ ಏನ್ ವತ್ತುಲೆ 3 ವರ್ಷ ಆಯ್ಬೊಕ್ಕ ಅವ್ ಜನ ಪಾತೆರುಂಡು ಎಡ್ಡೆ ಪಾತೆರ ಪಂಡ ಸ್ಟೈಲ್ಡ್ ಪಾತೆರ ಅರ್ಥ ಆಗ್ತದೆ ಇರು ಅಂಚ ಇರು ಇಂಚ ಅಂಚ ಪಾತೆರ ಅರ್ಥ ಇತ್ತಿನ ಪಾತೆರ್ನ ఒక ಬೇತಕ್ಲೆ ಬೆನಿಫಿಟ್ ಕೊರ್ಪುನಕ್ಕ ಪಾತೆರ್ ಸೊ ದಟ್ ಈಸ್ ದ ಗುಡ್ ಅವು ಎಂಚ ಸಾಧ್ಯ ಆಪುಂಡು ನಮ್ಮ ಎಡ್ಡೆ ಪಾತೆರಡಾಂಡ ನಮ್ಮ ಅಟ್ಲೀಸ್ಟ್ ಎಡ್ಡೆ ಮಾತ್ ಕೇನೋ ಏರೇನ್ ಕೇನೋ ನಮ್ಮ ಸೀನಿಯರ್ಸ್ ನಕ್ಲೆನ್ ಕೇನೋ ಪಾತೆರನ್ ಪಂಡ ಮಲ್ಲ ಪಾಲಿಟಿಷಿಯನ್ ಸ್ಪೀಚ್ ಕೊರ್ಪಿರತ್ತೆ ಅಂಚಾತ್ ನಮ್ಮ ಇಂಚಿನಕ್ ಅಂಚಾತ್ ಪಾತೆರ್ನ ಎಡ್ಡೆ ಮಾತ್ ಪಾತೆರ್ನ ಬಿಕಾಸ್ ನಮ್ಮ we should be good listener and benefit beteklige encha benefit panda akle mosa malpunandat akle jeevana era ovandala edde avu nama paate kodle dadanda badalavane avu akle jeevana sancha paate so krishna avane maltare first chapter arjunana maata problems are kenir mani pande kenir aita bokka ಸೆಕೆಂಡ್ ಚಾಪ್ಟರ್ ಪಾತ್ರ ಸ್ಟಾರ್ಟ್ ಮಾಡ್ತಾರೆ ಅಂಡ್ ಪಾತ್ರ ನೆಂಚಿರ್ತಡು ಅರ್ಜುನಗ್ ಬೆನಿಫಿಟ್ ಕೊಡ್ತಾನೆ ಅರ್ಜುನನ ಒಂಚಿ ಲೈಫ್ ಸ್ಟೈಲ್ ಚೇಂಜ್ ಆಯ್ತ ಬೊಕ್ಕ ನಮ್ಮ ಲೈಫ್ ಸ್ಟೈಲ್ ಚೇಂಜ್ ಆಗ ಕೃಷ್ಣ ಪಾತ್ರ ಸೊ ನಮ್ಮ ಅಂಚ ಪಾತ್ರ ಓಕೆ ಸೊ ಐತ ಬೊಕ್ಕ ಗಿವ್ಸ್ ನಾಲೆಜ್ ಆಫ್ ಗೀತಾ ಓನ್ಲಿ ವೆನ್ ಅರ್ಜುನ ವಾಸ್ ರೆಡಿ ಅರ್ಜುನ ರೆಡಿ ಆಗಿ ಬೊಕ್ಕ ಆರ್ ಗೀತದ ನಾಲೆಜ್ ಬರೀ ಇತ ಅರ್ಜುನ ಪಾತ್ರನ ದುಂಬೆ ಕೃಷ್ಣ ಪಾತ್ರ ಆತಜ ಅರ್ಜುನ ಅಂಚೆ ಮಲ್ಪರ ಬಲ್ಲಿ ಇಂಚೆ ಮಲ್ಪರ ಬಲ್ಲಿ ಅವು ಒಂದನ್ ಪಾತ್ರ ಪನ್ನಲಿತ್ತಿ ಕೃಷ್ಣ ಆಂಡ ಪಾತ್ರ ದಾಯಗ ಅವ್ ಪಂಡಲ ಅವ್ ಅರ್ಥ ಆಗುತ್ತಿತ್ತು ಅರ್ಜುನ ಸೊ ಅರ್ಜುನ ಏಪ ಫುಲ್ ನಮ್ಮ ಸೋಡಾ ತೂಪಾತ್ ನಮ್ಮ ಸೋಡದ ಒಂಜಿ ಓಪನ್ ಮಲ್ಪುನಾಗ ಫುಲ್ ವರ ಮಿತ್ತು ಬರ್ಪುಂಡು ಮಾತ ನೀರು ಐತ ಬೊಕ್ಕ ಐವನ್ ಅಲ್ಪನೆ ಬುಡುಂಡ ಅದಾಪುನು ತಿರ್ತುಪೋಪುಂಡು ತನ್ನಾಕಿಗೆ ಗುಳ್ಳೆ ಮಾತ ಪೋತು ತಿರ್ತುಪೋಪುಂಡು ಸಿಮಿಲರ್ಲಿ ಅಂಚನೆ ಅರ್ಜುನನ ಮನಸ್ಸು ಎಕ್ಸಿಟೇಟ್ ಆದಿತ್ತು ಫುಲ್ ಮಿತ್ತು ಬರುತ್ತೆ ಕೋಪ ಐತ ಬೊಕ್ಕ ತನ್ನಾತಿಗೆ ಸಾಫ್ಟ್ ಅಂಡ್ ಐತ ಬೊಕ್ಕ ಕೃಷ್ಣ ಪಾತ್ರೆ ರೆಡಿ ಆಯ್ತು ಸೊ ಸ್ಮೈಲ್ ಕೊರಿಯರ್ ಐತ ಬೊಕ್ಕ ಬೆಂಡ್ ನಾಟ್ ಬ್ರೇಕ್ ಅಂಡ ಪಾತೆರಿಯರಿ ಮೂರ್ಖ ಅಂಡ ಸ್ವೀಟ್ ಆದ್ ಪಾತೆರಿ ಕೃಷ್ಣ ಅರ್ಜುನನ ಮನಸ್ಸಿಗೆ ನೋವು ಹಾಕಿನಂತ ಪಾತ್ರ ಟೀಚರ್ ಐತ ಬೊಕ್ಕ ಆನ್ಸರ್ಸ್ ಟು ಆಲ್ ಕ್ವೆಶ್ಚನ್ ಮಾತ ಅರ್ಜುನನ 5 ರೀಸನ್ಸ್ ಆನ್ಸರ್ ಒಂದು ಚಾಪ್ಟರ್ ಪನ್ಪೆರ್ ಶಾರ್ಟ್ ಆದ್ ಪನ್ಪೆರ್ ಐತ ಬೊಕ್ಕ ಕೀಪ್ ಎಂಕರೇಜಿಂಗ್ ಅರ್ಜುನ ಬೇತೆ ಬೇತೆ ಪುದಾರ್ ಅರ್ಜುನ ಬೇತೆ ಬೇತೆ ಓ ಮಾತ ಪುದಾರ್ ಹಿಡ್ದು ಕೃಷ್ಣ ಲೆಕ್ಕಿಟ್ಟರು ಕೌಂತೆಯ ಧನಂಜಯ ಮಹಾಬಾಹೋ ಗುಣಕೇಶ ಮಹಾಬಾಹೋ ಧನಂಜಯ ಮಹಾಬಾಹು ఒక ಬೇತೆ ಒಂಜಿ ಉದಾಹರಣೆ ಕುರು ನಂದನ ರೈಟ್ ಸೊ ಎಂಕರೇಜ್ ಮಾಡ್ತಾರೆ ಅರ್ಜುನ ఒక ಗಿವ್ಸ್ ಚಾಯ್ಸ್ ಅಟ್ ಲಾಸ್ಟ್ ಅರ್ಜುನ ಫೋರ್ಸ್ ಮಲ್ಪುಜೇರಿ ಯುದ್ಧ ಮಲ್ಪು ಅಂದ್ ಲಾಸ್ಟ್ ಗಾರ್ ಪನ್ಪೇರೆ ಯಥೇಚ್ಛೆ ಸಿದ್ಧ ತಾಕು ದಾದೊಂಜಿ ಇಚ್ಛೆ ಉಂಡು ಅಂಚ ಮಲ್ಪು ಅರ್ಜುನ ಸೊ ಹಿ ನೆವರ್ ಫೋರ್ಸ್ಡ್ ಅರ್ಜುನ ಓಕೆ ಸೊ ಅಂಚನ ನಮಕ್ಲ ಭಗವಂತ ಫೋರ್ಸ್ ಮಲ್ಪುಜೇರಿ ಹೋಯ್ತಲ ನಮ್ಮ ಇಚ್ಛೆ ಉಪ್ಪಡು ಭಗವಂತನ ಸೇವೆ ಮಲ್ಪೇರೆ ಓ ಈ ಸೇವೆ ಮಲ್ಪು ಜನ ನನಗೆ ದೆತ್ತು ಅಂಚ ಪಾಡು ಇಚ್ಛೆ ಪಾಡು ಭಗವಂತ ಒಲ್ಪಲ ಅಂಚ ಪನ್ಪುಜೇರಿ ನಿನ್ನ ಇಚ್ಛೆ ಅಂತಂತಾರೆ ಸೊ ಅದಕ್ಕೋಸ್ಕರ ನಮ್ಮ ಮಾತಾಡ್ನ 4 ಜನ ಏರು ಒಂದು ಭಗವದ್ಗೀತೆ 4 ಜನ ಪಾತೆರ್ವೇರು ಏರ್ ಮಾಡ್ತಾರೆ 4 ಜನ ಧೃತರಾಷ್ಟ್ರ ಅರ್ಜುನ ದುರ್ಯೋಧನ ಕೃಷ್ಣ ಮಾತಾಡ್ನಲ್ಲ ನಮ್ಮ ತೂಪ ಸಂಜಯ ಉವಾಚ ಧೃತರಾಷ್ಟ್ರ ಉವಾಚ ಅರ್ಜುನ ಉವಾಚ ಅಂಡ ಕೃಷ್ಣ ಉವಾಚ ದಾಯಿಗಿಜಿ ಭಗವಾನ್ ಉವಾಚ ದಾಯಿಗೊಂಡು ಕೃಷ್ಣ ಉವಾಚ ಷಡೈಶ್ವರ್ಯ ಸೊ ಭಗವಾನ್ ಪಂಡೆ ಏನ್ಚಿನ ಶಾಸ್ತ್ರ ಬರೀತಾರೆ ಬ್ರಹ್ಮೇತಿ ಪರಮಾತ್ಮೇತಿ ಭಗವಾನ್ ಇತಿ ಸಭ್ಯತೆ
ಸೊ ಬ್ರಹ್ಮೇತಿ ಪರಮಾತ್ಮೇತಿ ಭಗವಾನ್. ಸೊ ನಮ್ಮ ಮುಲ್ಪ ತೂಲಿ ಭಗವಾನ್ ಪನ್ಪಿನದಾದೊಂಡು ಅವು ಮಾತರೆಗ್ಲ ಅವು ಟೈಟಲ್ ಮಾತರೆಗ್ಲ ಭಗವಾನ್ ಪನ್ಪಿನ ಟೈಟಲ್ ತಿಕ್ಕುಚಿ. ಸೊ ಫಾರ್ ಎಕ್ಸಾಂಪಲ್ ಮುನ್ಪೊಂಜಿ ಎಕ್ಸಾಂಪಲ್ ನಿಖಿಲೆಗ್ ಮುನ್ಪೊಂಜಿ ದಾದಾಂಡಲ ತೋಜುಂಡ ಗುಡ್ಡೆ ಎಂಚ ತೋಜುಂಡು ದೂರ ಕೈತಲ್ ಮರತ ಕೈತಲ್ ಪೋಪೆದ ಅದು ತೋಜುಂಡು ಅನಸ್ ಆಕ್ಟಿವಿಟಿ ಚಿಟ್ಟೆ ಪೋಂದುಂಡು ಅಲ್ಪ ಒಂಚಿ ಒಂದು ಚಿನ್ನ ಡಿಯರ್ ಸಿಂಹ ಮಾತ ಉಂಡು ಅವು ಗುಡ್ಡೆಡ್. ಸೊ ನಂಗೆ ಮಾತ ಒಂಚಿ ಆಕ್ಟಿವಿಟೀಸ್ ಗೊತ್ತಾಗ್ತದೆ. ಸಿಮಿಲರ್ಲಿ ಅಂಚನೆ ದೂರ ಹಿಡ್ದು ನಮಗ್ ಜಸ್ಟ್ ಮೋಸ್ಟ್ ಆಫ್ ನಿಜ ಪಂತ ಒಂದು ಜಗತ್ತಡ್ ಒಂದು ಫುಲ್ ಜಗತ್ತಡ್ ಮೋಸ್ಟ್ ಆಫ್ ಪೀಪಲ್ ಭಗವಂತ ಗಾಡ್ ಇಸ್ ಗ್ರೇಟ್ ಅಂತ ಅಂತಾರೆ. ಅಂಡ ಹೌ ಗ್ರೇಟ್ ಇಸ್ ಗಾಡ್ ಅಂತ ಕೇಂದ್ರ ಪ್ರಶ್ನೆ. ಓ ಭಗವಂತ ಮಸ್ತ್ ಮಲ್ಲ ಅಂಡ್ ಏತ್ ಮಲ್ಲ ಅಂತ ಕೇಂದ್ರ ಜನಕಲ್ನ ಉತ್ತರ ಗೊತ್ತುಚಿ. ದೇ ನೋ ಗಾಡ್ ಇಸ್ ಗ್ರೇಟ್ ಅಂತ ಹೌ ಗ್ರೇಟ್ ಗೊತ್ತುಚಿ. ಸೊ ಜನಕಲ್ನ ಒಂಚಿ 99% ಸಮಾಜಡ್ ನಮ್ಮ ತುಪ್ಪ ಭಗವಂತ ಪಂಡ ಏರ್ ಅಂತ ಕೇಂದ್ರ ಅಕಲ್ ಪಂಪೆರ ಸಮ್ ಲೈಟ್ ಸಮ್ ಎನರ್ಜಿ ಪಂಪೆರ್ ಅವು ನಮ್ಮ ಒಂಜಿ ಎಲ್ಲಿಯ ಬಾಲತಲಕ್ಕೆ ABCD ಕಲ್ಪನೆ ಲೆಕ್ಕ. ಸೊ ಅಂಚ ವೆರಿ ಲಿಮಿಟೆಡ್ ನಾಲೆಡ್ಜ್, ವೆರಿ ಲಿಮಿಟೆಡ್. ಭಗವಂತ ಪಂಡ ಎನರ್ಜಿ ಪಂಪಿನದಾದ ದಟ್ಸ್ ವೆರಿ ಲಿಮಿಟೆಡ್. ಐಟಡ್ದುಲ ಜಾಸ್ತಿ ಓವು ನಮ್ಮ ಪರಮಾತ್ಮನ ರಿಯಲೈಸೇಷನ್ ಪಂಡ ಭಗವಂತದಾದೊಂದು ಎನರ್ಜಿ ಉಂಡು ಐಕ್ ಆಕಾರ ಉಂಡು ಪಂಪೆರ್. ಐಟಡ್ದುಲ ಜಾಸ್ತಿ ಅವು ಭಗವಂತ ಆಕಾರ ಎತ್ತಿನ ಭಗವಂತ ಲೀಲೆಲ ಮಲ್ಪೇರ್. ಆರ್ನ ಪುದಾರ ಕೃಷ್ಣ ಆ ವೃಂದಾವನ ಡುಪ್ಪೇರ್. ಸೊ ಮಾತದಾದೊಂಡು ಐತ ಬಗ್ಗೆಲ ಮಾತಂಡು. ಸೊ ನಮ್ಮ ಒಂಜಿ ಶಾಸ್ತ್ರ ಸನಾತನ ಧರ್ಮದ ಶಾಸ್ತ್ರಡ್ ಭಗವಂತನ ಲೀಲೆದ ಬಗ್ಗೆಲ ಕೊಡ್ತೇವೆ. ತೊಲೆ ಬೇತೆ ರಿಲಿಜನ್ ಮಾತಾಡ್ತೇವೆ ಜಸ್ಟ್ ವೇ ಆತ್ ಕ್ಲಿಯರ್ ಆದಿಚ್ಚಿ ಅಂಡ್ ಅವೇ ಸ್ವಲ್ಪ ಕ್ಲಿಯರ್ ಆದ ಕೊಡ್ತೇವೆ ಒಂದು ಧರ್ಮ. ಸೊ ನಮ್ಮ ಪರಮಾತ್ಮ ಭಗವಾನ್ ತುಲೆ ಬ್ರಹ್ಮನ್ ಪಂಡ ಜಸ್ಟ್ ಒಂಜಿ ಜ್ಯೋತಿದ ಲೆಕ್ಕ ಲೈಟ್. ಅವು ಲೈಟ್ ಆಕ್ಚುಲಿ ಕೃಷ್ಣನ ಒಂಜಿ ಶರೀರ ಹಿಡ್ದು ಬರೋದು. ಬ್ರಹ್ಮ ಸಂಹಿತ ಪಂಡ್ಕೊಂಡು ಕೃಷ್ಣನ ಶರೀರ ಹಿಡ್ದು ಕೃಷ್ಣನ ಶರೀರ ನಮ್ಮ ಲೆಕ್ಕ ಶರೀರ ಟ್ರಾನ್ಸ್ಡೆಂಟ್ ಆಧ್ಯಾತ್ಮಿಕ ಶರೀರ. ನಮ್ಮ ತೂಪತೆ ಆಭಾವ ಒಂಚಿ ಬರ್ತದೆ ಕೃಷ್ಣನ ಶರೀರ ಹಿಡ್ದು ಒಂಚಿ ಲೈಟ್ ಬರ್ಕೊಂಡು ಅವುದಾದ ಉಂಡು ಅವು ಬ್ರಹ್ಮಜ್ಯೋತಿ. ಸೊ ನಮ್ಮ ಉಲೈಲ ಕೃಷ್ಣ ಉಲ್ಲೇರ ಅವು ಕೃಷ್ಣವು ಅವು ಪರಮಾತ್ಮ ಕೃಷ್ಣ ಆಯ್ತು ಭಗವಾನ್ ಕೃಷ್ಣ ಗೋಲೋಕ ವೃಂದಾವನಡ್ ಉಲ್ಲೇರ. ಸೊ ಅವು ಕೃಷ್ಣ ಗೋಲೋಕ ವೃಂದಾವನದ ಕೃಷ್ಣ ನಮಕ್ ಬತ್ ಮುಲ್ಪ ಬತ್ ನಮಕ್ ಭಗವದ್ಗೀತೆ ಅಂತ ದಾಯಕ್ಕೆ ವಾಪಸ್ ಬಲ. ಸೊ ನಮ್ಮ ಐಕೋಸ್ಕರ ಮುಲ್ಪ ತೆರಿಯೋ ನೋಡು ಭಗವದ್ಗೀತೆ. ಸೊ ಫಸ್ಟ್ ಡೌಟ್ ವಿತ್ ಅರ್ಜುನನ ಫಸ್ಟ್ ಡೌಟ್ ಕಂಪ್ಯಾಷನ್ ಕರುಣೆ. ಐಕೋಸ್ಕರ ಕೃಷ್ಣ ಓ ಆನ್ಸರ್ ಕೊಡ್ತಾರೆ ಏರೆಗಂಡ ಗೊತ್ತುಂಡ ಓ ಆನ್ಸರ್ ಕರುಣೆಗ ಏರೆ ಕರುಣೆ ತೋಚ್ಪ ಅವಳಿಗೆ ದೇಹತ್ ಆತ್ಮ ಕರುಣೆ ನಮ್ಮ ದೇಹ ಆತ್ಮ. ಐಕೋಸ್ಕರ ಏಪಲ ನಮ್ಮ ಪ್ರಭುಪಾದ ಪಿದಾಯ್ಕೋನಾಗ ಫಸ್ಟ್ ಆತ್ಮ ಒಂಚಿ ಎಂಚಿನ ನಮ್ಮ ದೇಹ ಆತ್ಮ ಅಂದ್ ತೆರಿಯೋ ನೋಡಿಗೆ ಅಪಗಾಂಡ ಮಾತ್ರ ಆಧ್ಯಾತ್ಮಿಕ ಜಗತ್ತು ನಮ್ಮದು ಬುಕ್ವರ ಸಾಧ್ಯ ಉಂಡು. ದಾಯಿಗೆ ನಮ್ಮ ದೇಹ ಅಂದಿಂದ ನಮ್ಮ ಮುಲ್ಪನೆ ಒಂದು ದೇಹಾತ್ಮಕ ಬುದ್ಧಿ ಡುಪ್ಪ ಐಟಡ್ ಜಾಸ್ತಿ ಆಧ್ಯಾತ್ಮಿಕ ಬುದ್ಧಿ ಬರೋಣ ನಮ್ಮ ಐಟಡ್ದಲ ಜಾಸ್ತಿ ತೆರಿಯೋ ನೋಡಿ. ಸೊ ಐಕೋಸ್ಕರ ಮುಲ್ಪ ನಮ್ಮ ತೂಪ ಒಂದು ಭಗವದ್ಗೀತೆದಾದ ನಾವು ಧಾರ್ಮಿಕ ಗ್ರಂಥ ಅಂತ ಪಂಡ್ರೆ ಇಜ್ಜಿ ನಮ್ಮ ದಾಯಿಗೆ ಧಾರ್ಮಿಕ ಗ್ರಂಥ ಪಂಡ ಒಂಜಿ ಧರ್ಮಗ್ ನಿಮಿತ್ತವಾತಿನ ಆಂಡ ಮುಲ್ಪ ನಮ್ಮ ತೂಪ ಒಂದು ದೇಹದ ಬಗ್ಗೆ ಆತ್ಮದ ಬಗ್ಗೆ ಒಂದು ಭಗವದ್ಗೀತೆ ಒಂದು ನಮ್ಮ ಒಂಜಿ ಖಾಲಿ ಹಿಂದೂ ದೇಹ ಮುಸ್ಲಿಂ ದೇಹ ಆಯ್ತ ಬಗ್ಗೆ ಖಾಲಿ ನಮ್ಮ ಮಾತ್ರನ ನಮ್ಮ ಜನ್ಮ ಮೃತ್ಯು ಒಂದು ಅಜ್ಜರಾಪಿನ ಖಾಲಿ ನಮ್ಮ ಮಾತ್ರ ಬೇತೆ ಧರ್ಮದಕ್ಕೆ ಆಪುಜರ ಆಪೇರಾಪಿನ. ಸೊ ಭಗವದ್ಗೀತದಾದೊಂದು ಅವು ವಿಜ್ಞಾನ ಅನ್ಪನೊಂದು ಅವು ಧಾರ್ಮಿಕ ಗ್ರಂಥ ಏಪಲ ನಮ್ಮ ಭಗವದ್ಗೀತೆ ಬೇತೆಗ್ಲೆ ಕೊರ್ಪುನಾಗ ಏಪಲ ಧಾರ್ಮಿಕ ಗ್ರಂಥ ಅಂತ ಕೊರ್ರೆ ಬಲ್ಲಿ ಅವು ವೈಜ್ಞಾನಿಕ ಗ್ರಂಥ. ಆತ್ಮ ಬೊಕ್ಕ ದೇಹದ ಬಗ್ಗೆ ಪಾತೆರ್ ನಾವು ಗ್ರಂಥ ಭಗವದ್ಗೀತೆ. ಭಗವಂತ ಸ್ವತಃ ಆತ್ಮತಿನ ಸೃಷ್ಟಿದ ಬಗ್ಗೆ ಪನ್ನೊಂದಿಲ್ಲ ನಮಕ್. ಸೊ ಐಕೋಸ್ಕರ ನಮ್ಮ ಏಪಲ
ಧಾರ್ಮಿಕ ಗ್ರಂಥ ಖಾಲಿ ಬ್ರಾಹ್ಮಣನಕ್ ಮಾತು ಓದಿರೆ ನಮ್ಮ ಮಾತ ಡಿಸ್ಟ್ರಿಬ್ಯೂಷನ್ ಮಾತ ಪೋನ ಗಂಚಿನ ಮಾತಕ್ಕೆ ಏನು ಅಂಡ ಅವು ಸತ್ಯ ಅತ್ ಮಾತರೆಗ್ಲ ಒಂದು ಮುಲ್ಪ ಕೃಷ್ಣದ ಆದ ಪನೊಂದಿಲ್ಲ ದೇಹಿನೋಸ್ಮಿನ್ ಯಥಾ ದೇಹೇ ಕೌಮಾರಂ ಯೌವನಂ ಜರ ತಥಾ ದೇಹಾಂತರ ಪ್ರಾಪ್ತಿರ್ ಧೀರಸ್ತತ್ರ ನ ಮುಹ್ಯತಿ ದೇಹಿನೋಸ್ಮಿನ್ ಯಥಾ ದೇಹೆ ಒಂಜಿ ದೇಹ ಇನ್ನೊಂಜಿ ದೇಹ ಪೋಂದಿಲ್ಲ ಕೌಮಾರ ಯೌವನಂ ಜರ ಒಂಜಿ ದೇಹದೇ ನಮ್ಮ ಕೌಮಾರ ಯೌವನ ಬೊಕ್ಕ ಜರ ಓಲ್ಡ್ ಏಜ್ ನಮ್ಮ ತೂಕ ಆಯ್ತ ಬೊಕ್ಕ ನಮ್ಮ ಸೈತ್ ಇನ್ನೊಂಜಿ ದೇಹ ನಮಕ್ ತಿಕ್ಕೊಂಡು ಆಂಡ ಒಂದು ಧೀರನಕಲೆ ಏಪಲ ಇದನ್ನು ಸಹಿಸುವೆ ಅಂತನ ಮುಂಚೆ ಆಯ್ತ ಬೊಕ್ಕ ಕೆಲವಾದ ಕ್ವಾಲಿಟೀಸ್ ಪಂಪೆರ ಎಂಚಿನ ಪಂಡ ನೈನಂ ಚಿನ್ನಂತಿ ಶಸ್ತ್ರಾಣಿ ಪಂಡ ಓವೇ ಶಸ್ತ್ರ ನಮಕ್ ಕೆರ್ರೆ ಹಾಕೋಚಿಗೆ ನಮಕ್ ಪಂಡ ಎಂಚಿನ ಯಾನಿಕೊಂಚ ಬ್ಲೇಡ್ ದತ್ತೆ ಹಾಕನ ಈಗ ರಕ್ತ ಬರ್ಕೊಂಡು ಸೊ ಒಯ್ತ ಬಗ್ಗೆ ಪಾತ್ರ ಕೃಷ್ಣ ಆತ್ಮದ ಬಗ್ಗೆ ಆತ್ಮನ್ ಕೆರ್ರೆ ಹಾಕುಚಿ ಹತಿ ಪಾವಕ ಒವ್ವೆ ಒಂಜಿ ಅಗ್ನಿ ಆತ್ಮನ ಬರ್ನ್ ಮಲ್ಪರ ಹಾಪುಜಿ ಒವ್ವೆ ಒಂಜಿ ನೀರ್ ಆತ್ಮನ ವೆಟ್ ಮಲ್ಪರ ಹಾಪುಜಿ ಬೊಕ್ಕ ಒವ್ವೆ ಒಂಜಿ ಗಾಳಿ ಆತ್ಮನ್ಗೆ ತೊನ್ಪರ ಹಾಪುಜಿ ಸೊ ಒಂಜಿ ಎಲ್ಲಿ ಆತ್ಮದ ಸೈಜ್ ಎರೆ ಕಾಣಲ ಗೊತ್ತುಂಡ 10,000 ನಮ್ಮ ಒಂಜಿ ಕುಜಾಲದ ತುದಿತ್ತ 10,000 ಪಾರ್ಟ್ ಮಲ್ತುಂಡ ಆಯ್ತು ಒಂಜಿ ಪಾರ್ಟ್ ಆದೊಂಡು ಆತ ಒಂಜಿ ಸೈಜ್ಗೆ ಕುಜಾಲದ ಟಿಪ್ ತುದಿತ್ತ ತುದಿ ಆಯ್ತ 10,000 ಪಾರ್ಟ್ ಮಲ್ಕೊಡ್ಗೆ ಆಯ್ತ ಒಂಜಿ ಪಾರ್ಟ್ ದತ್ತ ತುಲೆ ತೂವನಲ ಅವಂದ ನಮ್ಮ ಆತಿಯಲ್ಲಿ ಆತ್ಮದ ಸೈಜ್ ಆಂಡ ಏತ್ ಪವರ್ಫುಲ್ ಉಂಡು ಅಂದ ಆತ್ಮ ಬಿಲ್ಡಿಂಗ್ ಕಟ್ಟರ ಸಾಧ್ಯ ಉಂಡು ಕರೆಕ್ಟಾ ಒಂದು ಸೇಮ್ ಆತ್ಮ ಒಂಜಿ ಶರೀರದ ಉಲೈಪೋದು ಬಿಲ್ಡಿಂಗ್ ಕಟ್ಟರ ಸಾಧ್ಯ ಉಂಟು ಬ್ರಿಡ್ಜ್ ಕಟ್ಟರ ಸಾಧ್ಯ ಉಂಟು ಏತ್ ಶಕ್ತಿ ಉಂಡು ಅವ ಆತ್ಮದ ಉದೈ ಅವೇ ಸೇಮ್ ಪರಮಾತ್ಮನ ಉಲೈ ಏತ್ ಶಕ್ತಿ ಉಂಟು ಒಂಜಿ ಎಲ್ಲಿ ಆತ್ಮ ಒಂದು ಭೌತಿಕ ಜಗತ್ತಡು ಒಂಜಿ ಬಿಲ್ಡಿಂಗ್ ಕಟ್ಟರ ಸಾಧ್ಯ ಉಂಟು ಒಂಜಿ ಕನ್ಸ್ಟ್ರಕ್ಷನ್ ಮಲ್ಪರ ಸಾಧ್ಯ ಉಂಟು ಒಂಜಿ ಬ್ರಿಡ್ಜ್ ಮಲ್ಪರ ಸಾಧ್ಯ ಉಂಟು ಪರಮಾತ್ಮ ಭಗವಂತ ಜಗತ್ ಮಲ್ಪರ ಸಾಧ್ಯ ಇಚ್ಛ ಭೌತಿಕ ಜಗತ್ತು ಮಲ್ಪರ ಸಾಧ್ಯ ಇಚ್ಛ ಆಧ್ಯಾತ್ಮಿಕ ಜಗತ್ತಿನ ಮಲ್ಪರ ಸಾಧ್ಯ ಇಚ್ಛ in that way we should understand. So hatova practices workam itta next wo with Arjuna now doubt ನೋ ಸಂತೋಷವಿಲ್ಲ ಎಂಜಾಯ್ಮೆಂಟ್ ಇಚ್ಚಿ ಸೈಕೋಸ್ಕರ ಕೃಷ್ಣ ಬಂದ್ರಿ ಈ ಸೈತನ್ ನಿಕ್ ಸ್ವರ್ಗ ತಿಕ್ಕೊಂಡು ಆಯ್ಪಂಡ ಒಂದು ಧರ್ಮದ ಯುದ್ಧ ಈ ವಿನ್ನಾಂಡ ನಿಕ್ ರಾಜ್ಯ ತಿಕ್ಕೊಂಡು ಅದಕ್ಕೋಸ್ಕರ ವೇರ್ ಇಸ್ ದ ಒಂದು ಒಲ್ಪ ನಿಕ್ ಬೇಜಾರ ಆವೇರ ಕಾರಣ ಉಂಡು ಅರ್ಜುನ ಡೆಫಿನೆಟ್ಲಿ ವಿನ್ನಪ್ಪ ಈಜಿಂದ ಈ ಲೂಸ್ ಆಂಡ ನಿಕ್ ಸ್ವರ್ಗ ತಿಕ್ಕೊಂಡು ಅವೇ ಈ ಬುಡ್ದು ಪೋಂಡ ನಿನ್ನ ಸೈನಿಕ ನಿನ್ನ ಒಂಜಿ ಎನಿಮಿ ನಕಲ್ ದುರ್ಯೋಧನ ಕರ್ಣ ನಕಲ್ ಮಾತ ನಿನ್ನ ಅಪಮಾನ ಮಲ್ಪೇರು ಅವ್ನಿಗೆ ಮಸ್ತ್ ಬೇನೆ ಕೊರ್ಕೊಂಡು ಆಯ್ತ ಬೊಕ್ಕ ನೆಕ್ಸ್ಟ್ ಪಾಪಂ ಐಕೋಸ್ಕರ ಕೃಷ್ಣದಾದ ಪಂಪೇರು ಪಾಪ ಭಗವಂತನ ಕೆಲಸ ಮಲ್ಪುನಾಗ ಪಾಪ ಬರ್ಪುಜಿ ಭಗವಂತ ಶಾಸ್ತ್ರದ ಪ್ರಕಾರ ನಮ್ಮ ಕೆಲಸ ಮಲ್ಪಿಂದ ಐಕೋಸ್ಕರ ಮಲ್ಪತುಲೆ ನೇಹಾಭಿಕ್ರಮನಾಶೋಸ್ತಿ ಪ್ರತ್ಯವಾಯೋನ ವಿದ್ಯತೆ ಸ್ವಲ್ಪಮಪ್ಯಸ ಧರ್ಮಸ್ಯ ತುಲೆ ಒಂದು ಭೌತಿಕ ಜಗತ್ತಡಿ ನಾನು PhD ಮಲ್ತಂಡ ನೆಕ್ಸ್ಟ್ ಜನ್ಮ ಬಂದಾಗ ನಾನು LKG ಕುಲ್ಲೋಡು ನಾನು ಪಂಡ್ರಾ ಪೂಜೆ ಪೋತಿನ ಜನ್ಮ ನಾನು PhD ಮಲ್ತೆ ಅವೇ ಭಕ್ತಿ ಯೋಗ ಇಂದು ಜನ್ಮ ನಾನು 10 ರೌಂಡ್ ಎಂಡ್ ಮಾಡಿರ್ತೀನಿ ನೆಕ್ಸ್ಟ್ ಜನ್ಮ 11 ರೌಂಡ್ ಇರ್ತದೆ ನಮ್ಮ ಸ್ಟಾರ್ಟ್ ಮಾಡ್ತೀವಿ ಸೊ ಇಟ್ ಇಸ್ ಅ ಕಂಟಿನ್ಯೂ ಪ್ರಾಸೆಸ್ ಅದಕ್ಕೋಸ್ಕರ ಕೃಷ್ಣ ಬಂದ್ರೆ ಸ್ವಲ್ಪಮಪ್ಯಸ ಚೂರ್ ಕೆಲಸ ಮಲ್ತಂಡಲ್ಲ ಭಗವಂತಗೋಸ್ಕರ ನಮಕ್ ತ್ರಾಯ್ತು ಮಹತ್ವ ಬಯತ್ತಿನದ್ದು ನಮ್ಮ ದುರಪೋಪ ಯಾವನರ್ಥ ಉದಾಪಾನಿ ಕೃಷ್ಣ ನೆಕ್ಸ್ಟ್ ಓವು ನಮ್ಮ ಒಂಜಿ ಸಂಪ್ರದಾಯ ನಾಶ ಅದಕ್ಕೋಸ್ಕರ ಕೃಷ್ಣ ಮಾಡ್ತಾರೆ ಈ ಸ್ವತಃ ಒಂಜಿ ರೋಲ್ ಮಾಡೆಲ್ ಆವಡು ಬಿನಿ ದುರ್ಯೋಧನ ವಿನ್ನಾಂಡ ದುಂಬುದ ಒಂಜಿ ಜನರೇಷನ್ ಎಂಚ ಆವೊಂಡು ನಿಕ್ ಗೊತ್ತುಂಡ ಅರ್ಜುನ ಅವೇ ನಿನ್ನ ಯುಧಿಷ್ಠಿರ ವಿನ್ನಾಂಡ ಏತ್ ಖುಷಿ ಹಾಕೊಂಡು ಮಾತರೆಗ್ಲ ಧರ್ಮದ ಒಂಜಿ ವಿನ್ ಹಾಕೊಂಡು ಸೊ ಅದಕ್ಕೋಸ್ಕರ ಈ ರೋಲ್ ಮಾಡೆಲ್ ಆದ ಬಾಕಿದಕ್ಲೆಗ್ ಬಂದುಕೊರು ಇನಿ ಮಾತ ಜನಕಲ್ ಸೈಪೇರ್ ಆಂಡ ನಿಖಲ್ ವಿನ್ ಆಂಡ ದುಂಬುದ ಜನರೇಷನ್ ನಿಖಲ್ನ ಲೆಕ್ಕ ಶೌರ್ಯ ಉಪ್ಪುಂಡಕ್ಲೆಗ್ ಅರ್ಜುನ ಪಂಪರ್ ಆಯ್ತ ಬೊಕ್ಕ ಅರ್ಜುನ ಪನ್ನೊಂದಿಪ್ಪರತೆ ಡಿಸಿಷನ್ ಗೆ ತಂಡ ಹಾಕುಜ ಅದಕ್ಕೋಸ್ಕರ ಕೃಷ್ಣದಾದ ಪಂಪರ್ ವ್ಯವಸಾಯಾತ್ಮಿಕ ಬುದ್ಧಿ ಪಂಡ ಭಗವಂತನ ಬಿತ್ತು ಬುದ್ಧಿದಿ ಇದ್ದಾರೆ ಏಕೇಹ ಕುರುನಂದನ ಪಂಡೆ ಅರ್ಜುನ ಪನ್ನೊಂದಿಲ್ಲ ಏಕಲಕ್ಷ ಲಕ್ಷ ಭಗವಂತನ ಸೇವೆ ಮಲ್ಪುನ ಲಕ್ಷ ನೀಲ ಅರ್ಜುನ ಬಹುಶಃ ಕಾನಂತಶ್ಚ ಬುಧಯೋ ವ್ಯವಸಾಯ
అవే బహుశా కౌల బోడు ఉందుల బోడు అందుకే ఎత్తుండా బొక్క నమక్ ఆధ్యాత్మిక ఖుషి తిక్కుచి ಐಕೋಸ್ಕರ ಕರ್ಮಣೇವಾಧಿಕಾರಸ್ತೆ ಮಾ ಫಲೇಶು ಕದಾಚನ ಮಾ ಕರ್ಮ ಫಲ ಹೇತುರ್ಭು ಮಾತೆ ಸಂಕೋಸ್ಕರ ಕರ್ಮಣಿ ಸೊ ಒಂದು ಮಸ್ತ್ ಫೇಮಸ್ ಶ್ಲೋಕ ಫಸ್ಟ್ ರೆಡ್ ಶ್ಲೋಕ ಮಾತ್ರ ಫಸ್ಟ್ ರೆಡ್ ಲೈನ್ ಮಾತ್ರ ಗೆತೊಂದು ವೆಚ್ಚನಕ್ಕದು ನೆಕ್ಸ್ಟ್ ರೆಡ್ ಲೈನ್ ವೆರಿ ಇಂಪಾರ್ಟೆಂಟ್ ಅವೇನೇ ಗೆತೊಂದು ಫಸ್ಟ್ ರೆಡ್ ಲೈನ್ ಎಂಚಿನ ಪನ್ಕೊಂಡು ಈ ಕೆಲಸ ಮಲ್ಪು ಫಲತಾಪೇಕ್ಷ ಬಿಯೋಡ್ಚಿ ಅಂಡ್ ಸೆಕೆಂಡ್ ಲೈನ್ ಥರ್ಡ್ ಬೊಕ್ಕ ಫೋರ್ತ್ ಲೈನ್ ದಾದ ಪನ್ನೊಂದುಂಡು ಮಾ ಕರ್ಮ ಫಲ ಹೇತು ಈ ಖಾಲಿ ನಿನ್ನ ಕೆಲಸ ಮಲ್ಪು ಅಂಡ್ ದಾದ ಕೆಲಸ ಮಲ್ಪತುಲ ಐಕಲ ಅಟ್ಯಾಚ್ಮೆಂಟ್ ಉಪ್ಪರ ಬಂದಿ ಅಕರ್ಮಣಿ ಈ ಕೆಲಸ ಮಲ್ತಿನ ಅತ್ ಅಂದಿ ಅನ್ನೋಡು ಒಂದು ಭಗವಂತ ಮಲ್ತಿನ ಐಕೋಸ್ಕರ ಭಗವಂತ ಮುಲ್ಪ ಪನ್ನೊಂದುಲ್ಲೆರ ಪ್ರಜಾಹತಿ ಯದಾ ಕಾಮನ್ ಸರ್ವ ಪಾರ್ಥ ಮನೋಗತಾನ್ ಆತ್ಮನಿ ಏವ ಆತ್ಮನ ತುಷ್ಟ ಸ್ಥಿತ ಪ್ರಜ್ಞಾತ ದೋಕ್ಷತೆ ಪಂಡ ಸ್ಥಿತ ಪ್ರಜ್ಞಾ ಪಂಡ ಏರ್ ಪ್ರಜಾಹತಿ ಯದಾ ಕಾಮನ್ ಪಂಡ ಏರ್ ಆರ್ನವಂಚಿ ಮಾತ ಕಾಮ ಒಂದು ಭೌತಿಕ ಜಗತ್ತದ ಮಾತೊಂಜಿ ಡಿಸೈರ್ಸ್ ಕೌ ಬೋಡು ಒಂದು ಬೋಡು ಕಾಸು ಬೋಡು ಎಲ್ಲ ಬೋಡು ಬಂಗ್ಲಾ ಬೋಡು ಪಂಪಿನ ಒಂಜಿ ಆಸೆ ನೀರ್ ಕಂಟ್ರೋಲ್ ಮಲ್ತ್ ದೀತೆರ್ ಅಕಲ್ ಸ್ಥಿತ ಪ್ರಜ್ಞಾ ಬೊಕ್ಕ ಏಪಲ ಆತ್ಮನೀವ ಆತ್ಮನ ತುಷ್ಟ ಅಕಲ್ನ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ತುಷ್ಟಿ ಉಪ್ಪುಂಡು ಅಕಲ ನಿಜವಾದ ಸ್ಥಿತ ಪ್ರಜ್ಞಾ ಒಂದು ಏರ್ ಹೂ ಇಸ್ ದಿಸ್ Maharaj. ಪ್ರಹ್ಲಾದ್ ಮಹಾರಾಜ್ ರೈಟ್ ಮುಂದೆ ಏರ Srila Prabhupada. Srila Prabhupada. Srila Prabhupada, right? So Srila Prabhupada are ISKCON ಆಪಿನ ದುಂಗು ದಾಲ ಇತ್ತಿಜಿ Prabhupada. So ಅವಜ ಸ್ಥಿತಿ ಡಾರೆನ್ ಚೇಕ್ತೇರ್ ISKCON ಸ್ಥಾಪನೆ ಆಯ್ಬೇಕ ನುತ್ತ ಎಡಮ ಮಂದಿರ ಆಯ್ಬೇಕ ಕುಡಬರ ವೃಂದಾವನ ಬರ್ಪೇರ್ ನಮಕ್ ಮಾತ ಚೂರ್ ಕಾಸಾನಾಗ ಗರ್ವ ಮಾತ ಬರ ಸ್ಟಾರ್ಟ್ ಅಪ್ ನನ್ನ Prabhupada ಅಂತೇಳಿ ಸೇಮ್ ಜಾಗ ಆತೆ ಎಲ್ಲಿಯ ಕೋಣೆ ಏರ್ ಮಾತ ವೃಂದಾವನ ಯಾತ್ರೆ ಬೈದಿತ್ತಾರ ಅಕ್ಲೆ ಗೊತ್ತುಂಡು ರಾಧಾ ದಾಮೋದರ ಮಂದಿರ ನಮ್ಮ ಒಂಜಿ ಎಲ್ಲಿಯ ವಾತಿನ ಒಂಜಿ ಕೋಣೆ ಇಡ್ಬೋದಿತ್ತ ಎಲ್ಲಿಯ ಪಂಡ ನಮ್ಮ ಬಾತ್ರೂಮ್ ಇತ್ತದ ಬಾತ್ರೂಮ್ 5 ಸ್ಟಾರ್ ದ ಬಾತ್ರೂಮ್ ಉಂಡತೆ ಆತೆ ಎಲ್ಲಿಯ ಕೋಣೆ ಐಟ್ Prabhupada ಅಂತಂದಿತ್ತಾರ ಐಟೆ ಅಟಿಲ್ ಮಂತೊಂದಿತ್ತಾರ ಐಟೆ ಆರ್ ಪುಸ್ತಕನ್ ಬರೆಯೊಂದಿತ್ತಾರ ಸೊ ಮಾತ ಕನ್ಸ್ಟ್ರಕ್ಟ್ ಆಯ್ಬೇಕು ISKCON ಪಂಪಿನ ವರ್ಲ್ಡ್ ವೈಡ್ ಸಂಸ್ಥೆ ಆಯ್ಬೇಕಲ್ಲ ಆ ವೃಂದಾವನ ಬತ್ತ ದುಂಗು ಇಂಚು ಅಂತಂದಿತ್ತಾರ ಅಂಚನೆ ಅಂತಂದಿತ್ತಾರ ಸೊ ಅವು ಸ್ಥಿತ ಪ್ರಜ್ಞಾ ನಮಕ್ ಕೆಲವರ ನಮಕೊಂಜೊಂದು ಜಾಸ್ತಿ ಆಯ್ ಕೂಡ್ಲೆ ಜಾಸ್ತಿ ಖುಷಿ ಪೋತಿ ಕೂಡ್ಲೆ ನಾಲೆಜ್ ಫುಲ್ ಡೌನ್ ಆಪನ ಮಂಚಾವೆರ ಬಲ್ಲಿ ಸೊ ಐಕೋಸ್ಕರ ಕೃಷ್ಣ ಮುಲ್ಪ ಒಂಜಿ ನಮಕ್ ಪನ್ಪೆರ ಏರ್ ಆಧ್ಯಾತ್ಮಿಕ ಪ್ರಗತಿ ಮನ್ಪೇಚೇರ್ ಅಕಲ್ ಭೌತಿಕ ಜಗತ್ತದ ಅಂಚಿ ಪೋಪೆರ್ ಅಕಲ್ನ ವಿನಾಶ ಖಂಡಿತ ಎಂಚ ಪನ್ಪೇರ್ ಕೃಷ್ಣ ತೋಲೆ ಧ್ಯಾಯತೋ ವಿಷಯ ಪುಂಸಾ ಸಂಗಸ್ತೇಷು ಉಪಜಾಯತೆ ಸಂಗ ಸಂಚಾಯತೆ ಕಾಮಾತ್ ಕಾಮಾತ್ ಕ್ರೋಧ ವಿಜಾಯತೆ ಕ್ರೋಧಾತ್ ಭವತಿ ಸಮೋಹ ಸಮೋಹಾತ್ ಸ್ಮೃತಿ ವಿಭ್ರಮ ಸ್ಮೃತಿ ಭ್ರಮಶತ್ ಬುದ್ಧಿನಾಶೋ ಬುದ್ಧಿನಾಶಾತ್ ಪ್ರಣಶ್ಯತಿ ಕೃಷ್ಣ ಪನ್ಪೇರ್ ಮುಲ್ಪ ಧ್ಯಾಯತೋ ವಿಷಯ ಪುಂಸಾ ಮುಲ್ಪ ಎಕ್ಸಾಂಪಲ್ ಒಂದು ಪಿಕ್ಚರ್ ತೂವಲಿ ಒಂಜಿ ಆಣ್ ಪೊಣ್ಣುಗ್ ತೂಪುನ ಪೊಣ್ಣು ಆಣಗ್ ತೂಪುನ ಸ್ಟಾರ್ಟಿಂಗ್ ಅಟ್ರಾಕ್ಷನ್ ಇಟ್ಸ್ ಜಸ್ಟ್ ಅಟ್ರಾಕ್ಷನ್ ತೂಪುನ ಆಯ್ತಾ ಬೊಕ್ಕ ಸಂಗಸ್ತೇಷು ಉಪಜಾಯತೆ ಓ ಅಲ್ಲೊಟ್ಟು ಪಾತೆರ್ಗಾ ಇವೆನೊಟ್ಟು ಪಾತೆರ್ಗಾ ದೆನ್ the connection starts ಆಯ್ತಾ ಬೊಕ್ಕ ಸಂಗಾತ್ ಸಂಜಾಯತೆ ಏಪಲ ಕಾಮ ಆರ್ವೇ ಬೋಡ್ ಆಯೇನೆ ಬೋಡ್ ಆಲೇ ಬೋಡ್ ಕಾಮ ಕಾಮಾತ್ ಕ್ರೋಧೋ ವಿಜಾಯತೆ ಚೂರ್ ಅಂಚಿಂಚಿ ಆಂಡ ಚೂರ್ ಅಕ್ಕಲ್ನ ಒಂಜಿ ಸೆಪರೇಟ್ ಆಂಡ ಕ್ರೋಧ ಕೋಪ ಬರ್ರ ಸ್ಟಾರ್ಟ್ ಅಪ್ ಆಯ್ತಾ ಬೊಕ್ಕ ಕ್ರೋಧಾತ್ ಭವತಿ ಸಮೋಹ ದಾದ ಮಲ್ಪೊಡನ್ ಗೊತ್ತಾಪುಜಿ ಸಮೋಹ ಸ್ಮೃತಿ ವಿಭ್ರಮ ಅಕಲ್ನ ಸ್ಮೃತಿ ಉಂದಾಪುಂಡು ಸ್ಮೃತಿ ಭ್ರಮಶದ್ ಬುದ್ಧಿನಾಶ ಅಕಲ್ನ ಮಾತ ಮೆಮೊರಿ ಲಾಸ್ ಆಪುಂಡು ಆಯ್ತಾ ಬೊಕ್ಕ ಬುದ್ಧಿನಾಶ ಆಪುಂಡು ನಮ್ಮ ಮಾತ ತೂಪ ಸೂಸೈಡ್ ಕೇಸ್ ಆಸಿಡ್ ಅಟ್ಯಾಕ್ ಕೇಸ್ ಬೆಸ್ಟ್ ಎಕ್ಸಾಂಪಲ್ ಉಂದುವೆ ಆಯ್ತಾ ಬೊಕ್ಕ ಬುದ್ಧಿನಾಶ ಪ್ರಣಶ್ಯತಿ ಅಕಲ ಜೀವನ ಅಕಲ ನರಕ ಮನ್ಪೆರ್ ಸೊ ದಾದ ಒಂಜಿ ಕೃಷ್ಣ ಪನ್ಪೆರ್ ನಿಕಲ್ ಅಂಚಿ ಸೈಡ್ ಎನ್ನಲ್ಪ ಬತ್ತು ಜಿಂಡ ಒಂದುವೆ ಆಪುಂಡು ಖಾಲಿ ಒಂಜಿ ಒಂದು ಯಾನ್ ಆಣಪುಂಡು ಒಂಜಿ ಎಕ್ಸಾಂಪಲ್ ಕೊರ್ಲಿ ಕೆಲವರ ಆಪುಂಡು ನಮಕ್ ಕಾಸದ ಮಿತ್ತ ಆಸೆ ಉಪ್ಪುಂಡು ಕೆಲವರ ನಮ್ಮ ಒಂಜಿ ಫೇಮಸ್ ಆಪಿನದ ಮಿತ್ತ ಆಸೆ ಉಪ್ಪುಂಡು ಕೆಲವರ ದುಡ್ಡುದ ಮಿತ್ತು ಕೆಲವರ ಟ್ರಾಫಿದ ಮಿತ್ತು ವಿನ್ ಆಪಿನದ ಪಿರಾವ್ ನಿಜ ಪೊಸಿಷನ್ ಪಿರಾವ್ ನಮ್ಮ ಪೋಪ ಸೊ ಎವ್ರಿಥಿಂಗ್ ಲಾಸ್ಟ್ ಗೊಲ್ಪ ಬರ್ಕೊಂಡು ನಮ್ಮ ನಾಶ ಆಪುಂಡು ನಮ್ಮ
ಸೊ ಅಂಚ ಆವೆರ ಬಲ್ಲಿ ಸೊ ಐಕೋಸ್ಕರ ಭಗವಂತನ ಮಿತ್ತು ನಮ್ಮ ಧ್ಯಾನ ದೀವೋಡು ಐಕೋಸ್ಕರ ಭಗವಂತ ದಾದ ಪಂದಿರ ಅಕರ್ಮಣಿ ನಿನ್ನ ಕೆಲಸ ಮಲ್ಪು ಅಂಡ ಕೆಲಸನ ಎಂಕೋಸ್ಕರ ಕೊದ್ದು ಎಲ್ಲದ ಚಾಪ್ಟರ್ ಕರ್ಮಯೋಗ ಐತನೇ ಒಂದು ವಿಷಯ ಪಾತಿರ್ವೇರ ಸೊ ಆಂಡ ಎಲ್ಲ ನಮ್ಮ ನರಸಿಂಹ ಚತುರ್ದಶಿ ಇತ್ತಿನ ಒಂಜಿ ಪ್ರಕಾರ ನಮ್ಮ ತೂಪ ಇಫ್ ಪಾಸಿಬಲ್ ಯಾನ್ ಕ್ಲಾಸ್ ಮಲ್ಪೆ ಇಜ್ಜಿಂಡ ಯಾನ್ ಟೆಂಪಲ್ ದ ಲಿಂಕ್ ನಿಕ್ಲೆಕ್ ಸೆಂಡ್ ಮಲ್ಪೆ ನಿಖಿಲ್ ಅಭಿಷೇಕ್ ಅಂತೂಲೆ ಯಾಕಂಡ ಅಭಿಷೇಕ ದಾದ ನಿಖಿಲ್ ಪರ್ಸನಲ್ ಆದ್ ಬತ್ತಂಡೆ ಎಡ್ಡೆ ಟೆಂಪಲ್ ದಾಯಪಂಡ ಏರ್ ಅಭಿಷೇಕ ಅಂತ ಉಪ್ಪೇರ್ ಅಕ್ಕಲ ಮಾತ ಒಂಜಿ ಇತ್ತಿನ ಮಾತ ಪಾಪ ಪೋಪುಂಡಿಗೆ ಮಾತ ಪುರಾಣಡ್ ಬರೆತುಂಡು ಏರ್ ಭಗವಂತನ ಅಭಿಷೇಕ ಭಗವಂತನ ಒಂಜಿ ಆಧ್ಯಾತ್ಮಿಕ ಶರೀರದ ಮಿತ್ತ ಒಂಜಿ ದೀಟಿನ ಮಿತ್ತ ನಮ್ಮ ಪೇರ್ ಒಂದು ಮಾತ ಅರ್ಪಣೆ ಮಲ್ಪ ಅವಿನ ಏರ್ ತೂಪೇರ ಅಕ್ಕನ ಕಣ್ಣಡ್ದು ಅವ್ ಕಣ್ಣು ಭಗವಂತನ್ ಏರ್ ತೂಪೇರ ಸೊ ಅಕ್ಕಲ ಮಾತ ಪಾಪದಾದ ಅಂಚನೆ ಪೋಪುಂಡಿಗೆ ಜಸ್ಟ್ ಇಟ್ ಗೋಸ್ ಅವೇ ಬೊಕ್ಕ ಅವ್ ಚರಣಾಮೃತ ನೀರ್ ಪರ್ಪೆರ್ತುಲೆ ಉಪವಾಸ ಮಲ್ತಾಯಿ ಬೊಕ್ಕ ಅಕ್ಕಲ್ ಬ್ರೇಕ್ ಮಲ್ಪುನ ಚರಣಾಮೃತಡು ದೆನ್ ಮಾತ ಒಂಜಿ ಪಾಪಲ ಪೋಪುಂಡು ಪಾಪ ಅತ್ತಂದ್ರೆ ನಮ್ಮ ಪ್ರಗತಿ ಮಲ್ಪರೆ ಓಕೆ ಪಾಪ ಪೋಪುಂಡು ಫೈನ್ ಅಂಡ್ ಆಧ್ಯಾತ್ಮಿಕ ಜೀವನ ಪ್ರಗತಿ ಮಲ್ಪರೆ ನಮಕ್ ಹೆಲ್ಪ್ ಆಗ್ತದೆ ಓಕೆ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಬೇರೆಗಾಂಡಲ ಪ್ರಶ್ನೆ ಉಂಡ ಒಯ್ತ ಬಗ್ಗೆ ಅಂದಲ್ಲ ಕೇನಲ್ಲಿ ಹ್ಯಾಂಡ್ ರೈಸ್ ಮಲ್ಪಲೆ ಹರೇ ಕೃಷ್ಣ ಹರೇ ಕೃಷ್ಣ ಮಾತಾಜಿ ಎಸ್ ಎಲೆ ಐನರೆಕ್ ನರಸಿಂಹ ಚತುರ್ದಶಿ ಸ್ಟಾರ್ಟ್ ಹಾಕೊಂಡು ನಮ್ಮ ಕಲ್ಚರಲ್ ಪ್ರೋಗ್ರಾಮ್ಸ್ ಮಾತಾಡು ಡ್ರಾಮಾ ಉಂಡು ಕೀರ್ತನ ಉಂಡು ಮಾತೆಲ್ಲ ಕುಡ್ಲಾಡಿತ್ತಿನ ಕುಳೈದಕ್ಕಲಿ ಎರಡಲ್ಲಿತ್ತಿನ ಪ್ಲೀಸ್ ಬಲ್ಲೆ ಅನ್ನಪ್ರಸಾದ ಉಂಟು ಲಾಸ್ಟ್ಗ ಸೊ ಮಾತೆಲ್ಲ ಬತ್ತ ಬೆನಿಫಿಟ್ ಗೆ ಟೇಕ್ ದ ಬೆನಿಫಿಟ್ ಓಕೆ ಹರೇ ಕೃಷ್ಣ ಮಾತಾಜಿ ಹರೇ ಕೃಷ್ಣ ಮಾತಾಜಿ ಹರೇ ಕೃಷ್ಣ ಮಾತಾಜಿ ಧನ್ಯವಾದ ಹರಿ ಬೋಲ್ ಧನ್ಯವಾದ ಹರೇ ಕೃಷ್ಣ ಮಾತಾಜಿ ಹರೇ ಕೃಷ್ಣ ಥ್ಯಾಂಕ್ ಯು